ತುಲೆ ಜೈಟ್ ದಾದಂದ ಪಂಡ ಐಟ್ ಎಂಚಿನ ಇತ್ತುಂಡಲ್ಲ ಐತ ಪಿರಾವುಡು ಕಾರ್ಯಕರ್ತೆ ಉರಿ ರೂಪೇಶ್ ಸಿನಿಮಾ ಎಂಚೊಂಡೊಂದು ಪಂಡ ಇರೇಗ ಒಂಜಿ ಕಾಮಿಡಿ ಪ್ಲಾಟ್ಫಾರ್ಮ್ ಇರೇಗ ಪೂರ ಇಮೋಷನ್ಸ್ ದೀತೇರು ಮಾತ ಸೆಂಟಿಮೆಂಟ್ಸ್ ಆಕ್ಷನ್ ಮಾತಲ್ಲ ಅಂಡ್ ಬೇಸ್ ಒಂಜಿ ತುಳು ಸಿನಿಮಾಗ ಕಾಮಿಡಿ ಬೋರ್ಡ್ ಇತ್ತ ಇರು ಒಂಜಿ ರೆಸ್ಟೋರೆಂಟ್ಗೆ ಪೋಂಡ ಫುಲ್ ಥಾಲಿ ಮೀಲ್ಸ್ ಕೈನ ಬರತ್ತೆ ಅಡ್ ಚೀಪೆಲ್ಲ ಒಪ್ಪುಂಡು ಕಾರಲ್ಲಿ ಒಪ್ಪುಂಡು ಒಂತೆ ಉಪ್ಪುದಲ್ಲ ಒಪ್ಪುಂಡು ಅಂತೆ ಪುಳಿತಲ್ಲ ಒಪ್ಪುಂಡು ಉಪ್ಪಡ್ಲ ಉಂಡು ಒಂದು ರೈಸ್ ಉಂಡು ರೆಡ್ ಚಪ್ ಅಂಚ ಒಂಜಿ ಫುಲ್ ಪ್ಯಾಕೇಜ್ ಉಂಡು ಫುಲ್ ಮೀಲ್ಸ್ ಉಂಡು ಇರ ಕಾಸು ಕೊಡ್ತೀನಿ ಡೈರೆಕ್ಟ್ ದಾದ ಬೋರ್ಡ್ ಅವೇನು ತಿನ್ನೊಳ್ಳಿ ಬಾಕಿದನ್ನು ಬಿಡೋಲಿ ಇದಕ್ಕೆ ಒಂಜಿ ಬಾರಿ ಒಂಜಿ ಹೆಮ್ಮೆ ಉಂಡು ಅವಳ ರೂಪೇಶ್ನ ಸಿನಿಮಾ ಮಂತದೆ ಯಾನು ಒಕ್ಕ ತೆಲುಗುಡು ಪೂರ ಮಲ್ಲ ಮಲ್ಲ ಕಂಪನೀಸ್ ಉಳ್ಳೇರಿ ಅಕ್ಕುಲು ಒಂಜಿ ಹೀರೋಗೆ ಏತ್ ರೆಸ್ಪೆಕ್ಟ್ ಕೊರ್ಪೇರ ಎಂಕ್ ಅಂಚಿನ ರೆಸ್ಪೆಕ್ಟ್ ಎಂಕ್ ಎನ್ನ ನಿರ್ದೇಶಕರು ರೂಪೇಶರು ಕೊಡ್ತೇರು ನಮ್ಮ ಕುಡ್ಲದಕಲು ವೈಕ್ಲಾ ಸೈ ನಮ್ಮ ತುಳುನಾಡಿಗೆ ಜೈ ಬಂಡದು ಅವು ಯಾನ ನವೀನ್ ಪುರ ಎಂಕುಲು ಆ್ಯಕ್ಚುಲಿ ದಾದ ಸ್ಟಾರ್ಟ್ ಬಂದದ ಗೋದನ್ ಫೋನ್ ದೆಪ್ಪುನಾಗಲ ಎಂಕು ಜೈಯೇ ಬಂತೀನಿ ನಮಸ್ಕಾರ ಎಂಚಲ್ಲರ ಅವ್ರ ಬಕ್ಕ ಓಕೆ ಫೋನ್ ದೀನಾಗಲ ಜೈ ಬಂತೀನಿ ಸೊ ಒಂದೊಂದು ಸ್ಟಾರ್ಟ್ ಬಂತದ ನಮ್ಮ ಟೀಮ್ ಒಂದು ಏನು ನಡತೊಂದು ಫೋನ್ ದೆಪ್ಪುನ ಜೈ ಬಂತೀನಿ ಫೋನ್ ದೀನಾಗ ಜೈ ಬಂತೀನಿ ಸೊ ಒಂದೊಂದು ಏಪಗಳ ಹೆಂಗೆ ನೆನಪಿಡು ಒರಿಯು ನಂಚಿನ ಅಪ್ಪಟ ಒಂದು ಇತ್ತೆಲ್ಲ ಕಂಟಿನ್ಯೂ ಆವೊಂದುಂಡು ಅವು ಸಿನಿಮಾ ಆಯ್ ಬೊಕ್ಕಲ ದುಂಬಗಲ ಕಂಟಿನ್ಯೂ ಆಪುಣು ಪನ್ಪಿನ ಎನ್ನ ಒಂಜಿ ನಂಬಿಕೆ ಎಂಕ್ ತುಳುಟು ಮನ್ಪುಡೊಂದು ಒಂದು ಆಸೆ ಇತ್ತು ಯಾಕಂತ ಪಂಡ ಬೇತ ಲ್ಯಾಂಗ್ವೇಜ್ ಇದೆ ತೆಲುಗು ಮನ್ಪುನಾಗ ಹೆಂಗೆ ತೆಲುಗು ಬರ್ಪುಜಿ ಕನ್ನಡಲ್ಲ ಏನು ಕಲ್ತಿದಿನ ಭಾಷೆ ಅಣ್ಣ ಮುಲ್ತ ಕನ್ನಡ ಪಾತರು ಅಣ್ಣ ಬ್ಯಾಂಗ್ಳೂರು ಕನ್ನಡ ನಮ್ಮ ಕಲ್ತಿದಿನ ಭಾಷೆ ತುಳುಟು ಮನ್ಪುನಾಗ ಎನ್ನ ಅಪ್ಪೆ ಭಾಷೆ ಮನ್ಪುನಾಗ ಏತ್ ಫ್ರೀಡಮ್ ಉಪ್ಪುಣ ಎಂಕ್ ಏತ್ ಕಂಫರ್ಟ್ ಲೆವೆಲ್ ಉಪ್ಪುಂಡು ಪನ್ಪಿನ ಹೆಂಗೆ ಒಂಜಿ ಟೆಸ್ಟ್ ಮನ್ಪುಡಿತ್ತು ಸೊ ಒಂಜಿ ಎಡ್ಡ ಸ್ಕ್ರಿಪ್ಟ್ ಎಡ್ಡ ಒಂಜಿ ಕ್ಯಾರೆಕ್ಟರ್ಗೆ ವೆಯ್ಟ್ ಮಂತೊಂದಿತ್ತು ಏನಲ್ಲ ಐಕ್ ಸರಿಯಾದ ರೂಪೇಶ್ ಶೆಟ್ಟರ್ನ ಫೋನ್ ಬರ್ತಾನೆ ನಮ್ಮ ರಾಕ್ ಸ್ಟಾರ್ನ ರೂಪೇಶ್ ಶೆಟ್ಟರ್ನ ಫೋನ್ ಬಂದಾಗ ಯಾನು ಕುಡ್ಲಾಡೆ ಉಳ್ಳೆ ಆರು ಕೊರ್ತಿನ ಡೇಟ್ಸ್ ಏನು ಫ್ರೀ ಉಳ್ಳೆ ಕುಡ್ಲಾಡೆ ಉಳ್ಳೆ ಅಲ್ಪ ಒಂಜಿ ಬೇತೈತೆ ಟೋಬಿ ಮನ್ಪುನಾಗ ಎಂಕ್ ಪುಷ್ಪ 2 ಬರ್ತದೆ ಅವು ಮನ್ಪರಾಜಿದೆ ಅಪ್ಪ ನಾನು ಒಂದು ಮಂತೊಂದಿತ್ತೆ ಓಹೋ ಸೊ ನಮ್ಮ ಅವರ ಕಮಿಟ್ ಆಗ್ಬೇಕು ಬುಡ್ದು ಬೋಪಿನ ಬೇಲೆ ಅವು ಎಂಕ್ ಮಾತ ಪಿಕ್ಚರ್ಲು ಒಂಜಿ ಅವು ಮಲ್ಲ ಒಂದು ಎಲ್ಲಿ ಬಂದು ಯಾನು ತೂಪಿನ ಎತ್ತು ಬೊಂಬಾಟಿ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ಇನಿತ ನಮ್ಮ ಸಂದರ್ಶನ ಒಂಜಿ ವಿಶೇಷವಾಯಿನಂಚಿನ ಅತಿಥಿ ಉಳ್ಳೇರು ಮೇರ್ ನಮ್ಮ ಊರ್ದಾರ್ ಮೇರವ್ರಿ ತುಳುವೆ ಎಂದು ಬನ್ನಿಯಾರ ಭಾರಿ ಹೆಮ್ಮೆ ಹಾಕೊಂಡು ಎನ್ನ ಆತ್ಮೀಯ ಮಿತ್ರರು ಮಾತಾ ಲ್ಯಾಂಗ್ವೇಜ್ ಇಡ್ಲ ಅಭಿನಯ ಮಂತದ್ದು ಒಂಜಿ ಮಸ್ತ್ ಪುಗರ್ ಮಂತಿನಂಚಿನ ಕಲಾವಿದಲಂದು ನಮ್ಮ ಮಾತೇರ್ನಲ್ಲ ಮೋಕೆದ ರಾಜ್ ದೀಪಕ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅಣ್ಣ ನಮಸ್ಕಾರ ನಮಸ್ಕಾರ ಈರ್ನ ಚಾನಲ್ ವೀಕ್ಷಕರಿಗೆ ಮಾತರಿಗ್ಲ ನಮಸ್ಕಾರ ಏನ್ ಚೊಲ್ಲರ ಸೌಖ್ಯ ಈರೇನ್ ಚೊಲ್ಲರ ಏನ್ ಸೌಖ್ಯ ಮಸ್ತ್ ಖುಷಿಯ ಒಂದುಂಡು ನಮ್ಮ ಒಂಜಿ 4-5 ವರ್ಷದ ದುಂಬು ಯಾನ್ ಅತಿಥಿ ಅದ್ ಯಾನ್ ಊರ್ದೆ ಯಾನ್ ಇಲ್ಲದೆ ಉಲ ಇದೆ ಎಸ್ ಆಂಡಲ್ಲ ನಮ್ಮ ಒಂಜಿ ಚಾನಲ್ ಫಸ್ಟ್ ಟೈಮ್ ಈರ್ನ ಸಂದರ್ಶನ ಮನ್ಪುನಂಚಿನ ಸೌಭಾಗ್ಯ ಎಂಕ ತಿಕ್ಕಂಡು ಮಸ್ತ್ ಖುಷಿಯ ಒಂದುಂಡು ಸಂತೋಷ ಕುಡ್ಲಡ್ ಪುಟ್ಟಿದಿನಂಚಿನ ಹುಡುಗಿ ಬೇತ ಮಾತ ಭಾಷೆಡ್ ಆಕ್ಟಿಂಗ್ ಮಂತದ್ದು ಇನಿಕ್ ಮಸ್ತ್ ಮಲ್ಲ ಪುದರ್ ಮಂದರ್ ಅವು ತುಳುವೇರ ಅದು ಎಂಕ್ಲಿಗೆ ಒಂಜಿ ಪೆರ್ಮೆ ಥ್ಯಾಂಕ್ ಯು ವೆರಿ ಮಚ್ ಎಂಚ ಪೋವೊಂದು ನನ್ನ ಲೈಫ್ ನಡತೊಂದುಂಡು ಸಿನಿಮಾಸ್ ಉಂಡು ಕೆಲವು ಕೈಟ್ ಇತ್ತ ಬಾರಿ ಒಂತೆ ಸಿಲೆಕ್ಟ್ ಮಂತದ ಮನ್ಪುನ ತುಂಬ ಬತ್ತಿನ ಪೂರ ಮಂತೊಂದಿತ್ತು ಸಿನಿಮಾ ಅಂಡ್ ಇತ್ತೆ ದಾಲ ಐಟ್ ಒಂಚು ಕಲ್ಪರೆ ತಿಕ್ಕಂಡ ದಾಲ ಮನಸ್ಸಿಗೋಲು ಒಂತೆ ಖುಷಿ ತಿಕ್ಕೊಂಡು ಅಂಚನೆ ಕ್ಯಾರೆಕ್ಟರ್ಸ್ ತಿಕ್ಕಂಡ ಮನ್ಪುನು ಸೊ ನಡತೊಂದುಂಡು ಎಸ್ ನಮ್ಮ ಚಾನಲ್ ಒಂದು ಇರ್ನ ಸುರೂತು ಸಂದರ್ಶನ ಏನ್ ಹಿಡ್ದತ್ರ ನಮ್ಮ ವೀಕ್ಷಕರಿಗೆ ಇರ್ನ ಬಗ್ಗೆ ಒಂಜಿ ತುಳು ಟೇಪ್ ಅನ್ಕ ಮನ್ಪುನ ಅಂಜಿನ ಉದ್ದೇಶರ್ದಿ ಅನ್ನ ತುಳು ಸಂದರ್ಶನ ಮಂತೊಂದಿಲ್ಲ ರಾಜ್ ದೀಪಕ್ ಶೆಟ್ರ್ ಏರ್ ಒಲ್ಪದಾರ್ ಇರ್ನ ಒಂಜಿ ಇಲ್ಲದಕ್ಕನ ಪರಿಚಯ ಮನ್ಪುನ ಬಂದಾನ ಇರ್ ಒಲ್ತ ಇರ್ನ ಮೂಲ ನಾನು ಪುಟ್ಟದಿನಿ ಕುಡ್ಲಾಡೆ ಎನ್ನ ಅಮ್ಮನ ಇಲ್ಲ ಕಿನ್ನಿಗೋಳಿ ಎಳತ್ತೂರು ಗುತ್ತು ಪಂದ್ ಎನ್ನ ಪಪ್ಪನ ಇಲ್ಲ ಕೈಯೋಲಿ ಪೇಜಾವರ ಎನ್ನ ಸ್ಟಡೀಸ್ ಪೂರ ಆತೀನಿ ಕುಡ್ಲಾಡೆ ಮಿಲಾಗ್ರೆಸ್ ಬೊಕ್ಕ ಸೆಂಟ್ ಅಲೋಷಿಯಸ್ ಕಾಲೇಜ್ ಆಯ್ತು ನರುಟು ಅಡ್ಡ ಕಾಲೇಜ್ ಚೇಂಜ್ ಆದಿತ್ತು ಕಟೀಲ್ ಕಾಲೇಜ್ SDPT ಬೊಕ್ಕ ಬಾಂಬೆ ಆಯ್ತು ಬೊಕ್ಕ ಬಾಂಬೆಗೆ ಹೋದು ಒಂದು ಸಮಯ ಭಾವನೊಟ್ಟಿಗೆ ಫ್ಯಾಕ್ಟ್ರಿ ಬೇರೆಗಿತ್ತೆ ಸೇಲ್ಸ್ ಎಕ್ಸಿಕ್ಯೂಟಿವ್ ಆದ ಅವೇನು ಮುಗೀತದ್ದು ಅಲ್ತಿರ್ದು ಬಾಂಬೆ ದುಬೈ ಪೋಂಡು ಬಾಂಬೆ ಹಿಡ್ದು ದುಬೈಗೆ ಹೋದು ಒಂಜಿ 4 ವರ್ಷ ಅವಲಿತ್ತಂದು ಸೇಲ್ಸ್ ರೆಪ್ ಅದು ಅವೇನು ಬಿಡ್ದು ಕೂಡ ಬೊಂಬಾಯಿಗೆ ಬರ್ತದೆ ಬೊಂಬಾಯಿಡ್ HR ಎಕ್ಸಿಕ್ಯೂಟಿವ್ ಆದ ಬೇಲೆ ಮಂತದ್ದು ಹಿಡ್ದು ಬೊಕ್ಕ ಬ್ಯಾಂಗ್ಳೂರಿಗೆ ಬರ್ತದೆ ಕಾಲ್ ಸೆಂಟರ್ ಸೇರಿದು ಆಯ್ತು ಒಟ್ಟಿಗೆ ಮಾಡ್ಲಿಂಗ್ ಬೊಕ್ಕ ಸೀರಿಯಲ್ ಆಡಿಷನ್ಸ್ ಮಾತ ನಡೆದೊಂದಿರ್ತದೆ ಬಟ್ ಅವೇ ನಮ್ಮ ಸಮಸ್ಯೆ ಬಂಡ ನಮ್ಮ ಕನ್ನಡ ಬೊಕ್ಕ ಅಲ್ತ ಸೀರಿಯಲ್ ಕನ್ನಡಗೆ ಅವು ಸರಿ ಆಪು ಸೊ ಒಂತೆ ಕನ್ನಡ ಪ್ರಾಕ್ಟೀಸ್ ಮಂತದೆ ಬೊಕ್ಕ ಕೂಡ ಆಡಿಷನ್ ಹೋದು ನಮ್ಮ ಸುಧೀರ್ ಮಂಜೇಶ್ವರ್ ಬಂದಿರ್ತಾರೆ ಬಾಲಾಜಿ ರೀಜನಲ್ ಹೆಡ್ ಆದ ಓಕೆ ಸೊ ಅರೆ ಕಾಂಟ್ಯಾಕ್ಟ್ ಆದ ಒಂದು 6 ತಿಂಗಳು ಟೈಮ್ ದೇತು ಒಂದು ಕನ್ನಡ ಒಂದೆ ಗ್ರೂಮಿಂಗ್ ಬ್ರಷ್ ಅಪ್ ಮಂತದ್ದು ಬೊಕ್ಕ ಬಾಲಾಜಿಗೆ ಆಡಿಷನ್ ಹೋದು ಅಲ್ಪಡ್ದು ಕಾದಂಬರಿ ಸೀರಿಯಲ್ ಸ್ಟಾರ್ಟ್ ಆಯ್ನಿ ಅನ್ನ ಸಾಧಾರಣ 2006-2007 ವಿಷಯ ಹಿಡ್ದು ಬೊಕ್ಕ ಒಂಜಿ 4 ಸಿನಿಮಾ ಆಂಡ್ ಸಾರಿ ಸೀರಿಯಲ್ ಆಂಡ್ 4 ಸೀರಿಯಲ್ ಆಂಡ್ ಅವಾಗ ಮಾತಾಡಲು ಲೀಡೆ ಮಂತೊಂದಿತ್ತೀನಿ ಕಾದಂಬರಿ ಆಯ್ಬೊಕ್ಕ ಪ್ರೀತಿ ಇಲ್ಲದ ಮೇಲೆ ಎನ್ನ ಗುರುಜಿ ವಿನು ಬಳಂಜ ಸರ್ನ ಡೈರೆಕ್ಷನ್ ಹಿಡ್ದು ಬೊಕ್ಕ 6ನೇ ಡೈರೆಕ್ಷನ್ ಬಂದೇ ಬರುತ್ತಾವ ಕಾಲ ಹಿಡ್ದು ಬೊಕ್ಕ ಮುತ್ತಿನ ತೆನೆ ಅಗ್ನಿ IPS ನಿಗೂಢ ಎಂಚ ಒಂಜಿ ಆತ ಆಂಡ್
ಅದು ఒక ಸಿನಿಮಾ ಟ್ರೈ ಮನ್ಪುನಾಗ ಒಂಚೂರು ಬಂಗ ಆಂಡು ಪಂಡ ನಮ್ಮ ಇತ್ತಿನಿ ಮೈನ್ ಒಂದು ಆ್ಯಕ್ಟಿಂಗ್ ಮಾತ್ರ ಇತ್ತೀನಿ ಅವಾಗ ಬೇಲೆ ಬುಡ್ದಿತ್ತೆ. ಓಕೆ. ಸೊ ಸಿನಿಮಾದ ಬರೋದಿದ್ದಿಂದ ಒಂಚೂರು ಬಂಗ ಯಾರು ಸುರ ಜೀವನ. ಸೊ ದಾದನ ನಂಗೆ ಬರೇತೇಜ್ ಒಂದು ಪಂಡದು ನಮ್ಮ ಪಿರ ದುಬೈಗೆ ಪ್ಲ್ಯಾನ್ ಪಾಡಿಯ ಇಲ್ಲದಾಕಲ ಇಷ್ಟ ಇತ್ತಜ್ಜಿ ಆ್ಯಕ್ಟಿಂಗ್ ಫೀಲ್ಡ್ ಇಲ್ಲ ಆ್ಯಕ್ಟಿಂಗ್ ಮನ್ಪುನ ಸಿನಿಮಾ ಒಂದು ಪೂರ ಅಂಚದುಪ್ಪನಾಗ ಪಿರ ದುಬೈಗೆ ಬೋದು ಕೂಡ 4 ವರ್ಷ ಎಮಿರೇಟ್ಸ್ ಏರ್ಲೈನ್ಸ್ ಒಂದು 5 ವರ್ಷ ಬೇಲೆ ಮಂತದ್ದು ನನ್ನ ಮನಸ್ತಡೆ ಒಂದಿಜ್ಜಿ ಕುಂದುವೆ ಮನ್ಪೋಡು ಬಂದು ಕಲೆ ಲೆತ್ತೊಂದುಂಡು ಒಂದು ವರ ಬಂಡ ಬುಡುಪುಜಿ ಬಂತೀರ ಅಂಚ ಒಪ್ಪನಾಗ ಪಿರ ಅವು ಬೇಲೆ ಬುಡ್ದು ಪಿರ ಊರು ಬ್ಯಾಂಗ್ಳೂರಿಗೆ ಬರ್ತದ್ದು ಕೂಡ ಸೀರಿಯಲ್ ಸ್ಟಾರ್ಟ್ ಮಾಡ್ತೀನಿ. ಲವಿಕೇಡ್ ಅವೇ ವಿನು ಬಡಂಜೆ ಬಂದ ಅದಕ್ಕೆ ಸುರುಟೆ ಫೋನ್ ಮಂತದ್ದು ಅರ್ಪಂಡೆ ಪ್ರಾಜೆಕ್ಟ್ ಮಂತೊಂದು ಒಳ್ಳೆ ಬಲ ಬಂದು ಐಟ್ ರೆಕೊರಂಡ ಬೈದಿನಿ ಹೀರೋ ಆಯರೆಗೆ ಅಂಡ ವಿನು ಸರ್ ಪಂಡೇರ್ ರಡ್ಡ್ ಕ್ಯಾರೆಕ್ಟರ್ ಉಂಡು ಎಡ್ಡೆ ಹೂ ಮನ್ಪು ಒಂಜಿ ಪೊಲೀಸ್ನ ಒಂಜಿ ಅಮ್ಮೀರ್ನ ಕ್ಯಾರೆಕ್ಟರ್. ಓಕೆ. ದಾದ ಇಂಚಾಣದ ಮಲ್ಲ ಆ್ಯಕ್ಟಿಂಗ್ ಮನ್ಪುಡೋದೈತೆ ಬಂದು ಹೀರೋ ಪನ್ಪರ ಮನ್ಪೋಯ್ ಸಾರಿ ಅನ್ಬಂಡದು ಅರ್ಪಂಡೇರ್ ಈರು ಪಪ್ಪನ ಕ್ಯಾರೆಕ್ಟರ್ ಮನ್ಪಲೆ ಲಾಯ್ಕ್ ಉಂಡು ಎಡ್ಡೆ ವೈಟೇಜ್ ಉಂಡು ಐಕ್ ಬೊಕ್ಕ ಪರ್ಫಾರ್ಮೆನ್ಸ್ಗೆ ಎಡ್ಡೆ ಆಪರ್ಚುನಿಟಿ ಉಂಡು ಪಂಡದು. ಸೊ ಆರು ಪಂಡಿನ ಸತ್ಯ ಅಂಡ್ ಐಕ್ ಅವಾರ್ಡ್ಲ ಬತ್ತಂದು ಬೊಕ್ಕ ಹಿಡ್ದು ಬೊಕ್ಕ 6ನೇ ಡೈರೆಕ್ಷನ್ ಕೂಡ ನಿಹಾರಿಕಾ ಬಂದು ಮಂತೆ ಅಲ್ಪಡ್ದು ನಮ್ಮ ತರುಣ್ ಸುಧೀರ್ ಸರ್ ಬೊಕ್ಕ ನಂದಕಿಶೋರ್ ಸರ್ ತೂದು ಝೀ ಮ್ಯೂಸಿಕ್ ಅವಾರ್ಡ್ಸ್ ಏನು ಭೇಟಿ ಆನಾಗ 6 ಪಂಡಿನ ಆಫೀಸಿಗೆ ಬಲೆ ಅಪ್ಪಕ್ಕ ಟೈಗರ್ ಮಂತೊಂದಿತ್ತೆ ಸ್ವಲ್ಪಡ್ದು ಜರ್ನಿ ಸ್ಟಾರ್ಟ್. ಟೈಗರ್ ಆಯ್ ಬೊಕ್ಕ ಚೇತನ್ ಸರ್ನ ಭರ್ಜರಿ ಹಿಡ್ದು ಬೊಕ್ಕ ಮಂಜು ಸ್ವರಾಜ್ ಸರ್ನ ಶ್ರೀಕಂಠ ಸ್ವಲ್ಪಡ್ದು ಒಂಜಿ ಆಯ್ಬೇಕು ಒಂಜಿ ಸಿನಿಮಾ ಮಂತದೇರಿ ಇಸ್ಮಾರ್ಟ್ ಶಂಕರ್ ಬಿಗ್ಗೆಸ್ಟ್ ಒಂಜಿ ಮೂವಿ ಒಂದು ಕೇಂದ್ರನ ಹನುಮಾನ್ ಬಾಕ್ಸ್ ಆಫೀಸ್ 500 ಕೋಟಿ ಇಡ್ಲ ಮಿತ್ತ ಕಲೆಕ್ಷನ್ ಮಂತಿನ ಸಿನಿಮಾಡ್ ಮೇನ್ ನೆಗೆಟಿವ್ ಲೀಡ್ ರೋಲ್ ಮಂತಿನ ಮಸ್ತ್ ಖುಷಿ ಆಪುಂಡು ಸರ್ ಎಂಕ್ ಇರ್ನ ಜರ್ನಿ ಆದಿ ಪಡಿರೋಡ ಪಾತೆರ್ನಾಗ ಒಂಜಿ ಖುಷಿ ಇನಿ ಎಂಕ್ ಒಂಜಿ ಮಸ್ತ್ ಖುಷಿ ದೇಗಂದಗೆ ಏನಾಗ ಸರ್ ಈರ್ ಅಪ್ಪೆ ಭಾಷೆಗೆ ಪಿರ ಬೈದಾರ ಒಂದು ಸುರುತ್ತ ತುಳಸಿ ಸುರುತ್ತ ತುಳಸಿ ಒಂದು ರಡ್ನೆ ಆಕ್ಚುಲಿ ಪ್ರೀವಿಯಸ್ಲಿ ಒಂಜಿ 2 ಎಕರೆ ಬಂದು ಮಂತಿತ್ತೇನು ಆಯ್ತು ಒಂಜಿ ಇಲ್ಲೇ ಗೆಸ್ಟ್ ಅಪಿಯರೆನ್ಸ್ ಆತೆ. ಓಕೆ. ಬಟ್ ಅಂದ್ ಫುಲ್ ಫ್ಲೆಜ್ ಆಫಿಷಿಯಲಿ ಒಂದು ಫಸ್ಟ್ ಮೂವಿ ಅನ್ನ ತುಳುಟು ಏತು ಖುಷಿ ಉಂಡು ಸರ್ ಒಂಜಿ ಅಪ್ಪೆ ಭಾಷೆ ಇಡ್ಬಾರ್ದು ಆಕ್ಟ್ ಮನ್ಪು ಒಂಜಿ ಖುಷಿ ಬಾತ ಕಡೆ ಟ್ರಾವೆಲ್ ಮನ್ಪೋ ಬೇತೆ ಲ್ಯಾಂಗ್ವೇಜ್ ಪೋಪ ಅವಳು ಪುದರ್ ಮನ್ಪು ಪೂರ ಓಕೆ ಮೂಲದಾದನ್ನ ಮನ್ಪೊಡ ಒಂಜಿ ತುಡಿತ ಉಪ್ಪುಂಡತೆ ಸಿ ಆರ್ಟಿಸ್ಟ್ ಪಂಡಾಗ ಎಂಕ್ ತುಳುಟು ಮನ್ಪೊಡೊಂದು ಒಂಜಿ ಆಸೆ ಇತ್ತು ಯಾಕಂತ ಪಂಡ ಬೇತೆ ಲ್ಯಾಂಗ್ವೇಜ್ ತೆಲುಗು ಮನ್ಪುನಾಗ ಎಂಗ್ ತೆಲುಗು ಬರ್ಪುಜಿ ಕನ್ನಡಲ ಏನ್ ಕಲ್ತಿದಿನ ಭಾಷೆ ಪಂಡ ಮುಲ್ತ ಕನ್ನಡ ಪಾತೆರು ಅಂಡ ಬ್ಯಾಂಗ್ಳೂರ್ ಕನ್ನಡ ನಮ್ಮ ಕಲ್ತಿದಿನ ಭಾಷೆ ತುಳುಟು ಮನ್ಪುನಾಗ ಎನ್ನ ಅಪ್ಪೆ ಭಾಷೆ ಮನ್ಪುನಾಗ ಏತ್ ಫ್ರೀಡಮ್ ಉಪ್ಪುಣ ಎಂಕ್ ಏತ್ ಕಂಫರ್ಟ್ ಲೆವೆಲ್ ಉಪ್ಪುಂಡು ಪನ್ಪಿನ ಎಂಕ್ ಒಂಜಿ ಟೆಸ್ಟ್ ಮನ್ಪೊಡಿತ್ತು. ಸೊ ಒಂಜಿ ಎಡ್ಡ ಸ್ಕ್ರಿಪ್ಟ್ ಎಡ್ಡೆ ಒಂಜಿ ಕ್ಯಾರೆಕ್ಟರ್ಗೆ ವೆಯ್ಟ್ ಮಂತೊಂದಿತ್ತು ಏನಲ್ಲ ಐಕ್ ಸರಿಯಾದ ರೂಪೇಶ್ ಶೆಟ್ಟರ್ನ ಫೋನ್ ಬರ್ತಾನೆ ನಮ್ಮ ರಾಕ್ ಸ್ಟಾರ್ನ ಪಂಡಿ ಬೋಗ ಕೇನೋಡು ಬಂಡದು ಇಜ್ಜಿ ಕತೆ ಮನ್ಪೆ ಬಂಡೆ ಎಲ್ಲ ಸುರುಡು ಇಜ್ಜಿ ಮಲ್ಲೆಜ್ಜಿ ಮನ್ಪೆ ಬಂಡೆ ವಿಲನ್ ಕ್ಯಾರೆಕ್ಟರ್ ಮೈನ್ MLA. ಸೊ MLA ಮಂತ್ ಅಭ್ಯಾಸ ಆಯ್ತು ನಿತ್ಯ ತೊಂದರೆ ಇಜ್ಜಿ ಅದನ್ನೆಲ್ಲ ಟಿಕೆಟ್ ಕೊರನಲ್ಲ ಮಲ್ಲೆಜ್ಜಿ ನನ್ನ ಹೆಂಚ ಮನ್ಪುರೊಂದು ಗೊತ್ತುಂಡು ಆ್ಯಕ್ಟಿಂಗ್ ಕರೆಕ್ಟ್. ಸೊ ಅಂಚ ರೂಪೇಶ್ ಶೆಟ್ಟರ್ನ ಒಂದಕ್ಕೆ ಸುಳ್ಳು ಬರ್ತೀರಿ ಈ ರೀತಿ ಎಕಡೆ ಪಾತಿರ್ನ ಒಂಜಿ ವಿಷಯ ಪಂಡರ್ ಇತ್ತೇನು ಕಂಟಿನ್ಯೂಸ್ ಬತ್ತಿನ ಮಾತು ಸ್ಕ್ರಿಪ್ಟ್ ಲೈನ್ ಒತ್ತೊಂದಿಜ್ಜಿ ಮಸ್ತ್ ಚೂಸಿ ಆತೆ ಕಂಟೆಂಟ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಅವಕಾಶ ಸ್ಕೋಪ್ ಇತ್ತಿನ ಮಾತ್ರ ಮಂತೊಂದು ರೂಪೇಶ್ ಶೆಟ್ಟರ್ನ ಈ ಪಿಕ್ಚರ್ ಓದ್ತಾರ ಈ ರೀತಿ ಒಂಜಿ ಕತೆ ಪಂಡಿನ ಹಿಡಿದು ಬುಕ್ಕ ದಾದ ಕಾರಣ ಇರ್ ಪಂಡರ್ ಕತೆಗೆ ಏನಂದೆ ನಾನು ಒತ್ತೊಂಡೆ ಅಂದ್ ಆಂಡಲ್ ಒಂಜಿ ಪನ್ಪಿನ ಆ ಪಾತ್ರಗೆ ಏತು ತೂಕ ಯಾನ್ ಕತೆ ಮಲ್ಲೆಜ್ಜಿ ಪನ್ನೇಕ್ಲ ರೂಪೇಶ್ ಇಜ್ಜಿ ಕೇನ್ಲೆ ಕತೆ ಎಡ್ಡೆ ಉಂಡು ಯಾನ್ ಪನ್ಪೆ ಒಂಜಿ ನರೇಶನ್ ಕೊರ್ಪೆ ಒನ್ ಲೈನ್ ಅಡಲ್ಲ ಕೊರ್ಪೆ ಪಂಡೆ ಫಸ್ಟ್ ಆಫ್ ಆಲ್ ಆರ್ನ ಪ್ಯಾಷನ್ ಒಂಜಿ ಸಿನಿಮಾಗ ಉಪ್ಪುನ ಆರ್ನ ನರೇಶನ್ ಆರ್ ವಿತ್ ಅವು ಇಂಟೋನೇಷನ್ ಒಂದೆಟ್ ಗ್ರಾಫ್ಡೆ ಪನ್ಪಿನಿ ಆರ್ ಬೊಕ್ಕೊಂಜಿ ಸುನಿಲ್ ಶೆಟ್ಟರ್ ಇತ್ತೇರ್ ನೆಟ್ ಸುನಿಲ್ ಶೆಟ್ಟರ್ ಒಪ್ಪೊಡೊಂದಂಡ ಯಾನ ಹಿಡ್ದು ಮಲ್ಲತ್ ಯಾನ ಓ ಕ್ಯಾರೆಕ್ಟರ್ ಏನ ಲೈಟ್ ಮನ್ಪೊಲಿ ಯಾನ ఒక ಮೂಜಿನ ಕ್ಯಾರೆಕ್ಟರ್ ಕೇಂದ್ರ ಒಂದು ಆಕ್ಚುಲಿ ಕ್ಯಾರೆಕ್ಟರ್ ಎಡ್ಡೆ ಇರ್ತದೆ ಎಡ್ಡೆ ವೆಯ್ಟೇಜ್ ಉಂಡು ಐಟ್ ಪರ್ಫಾರ್ಮೆನ್ಸ್ಗೆ ಒಂಜಿ ಆಪರ್ಚುನಿಟಿ ಉಂಡು ಐಟ್. ಸೊ ಒಂದು ಪೂರ ಫ್ಯಾಕ್ಟರ್ಸ್ ಮನ್ಪುಗ ಪಂಡದು ಬೊಕ ಹೆಂಗೆ ಒಂಜಿ ಆಸೆ ಇತ್ತು ತುಳುಟು ಏತ್ ಕಂಫರ್ಟ್ ಲೆವೆಲ್ ಉಂಡು ಎನ್ನ ಒಂಜಿ ಏತ್ ಸ್ಪೇಸ್ ಉಪ್ಪುಣ ಇಟ್ಟು ಯಾನ್ ಏತ್ ಎಕ್ಸ್ಪೆರಿಮೆಂಟ್ ಮನ್ಪೊಲಿ ಪನ್ಪಿನ ಇತ್ತೀಚೆಗೆ ಯಾನು ಜಾಸ್ತಿ ಬತ್ತಿನ ಪೂರ ಒತ್ತೋನಿ ದುಂಬು ಪಂಡ ಎಂಚ ಇತ್ತಂದು ಪಂಡ ನಮ್ಮ ಒಂದು ಪ್ಯಾಷನ್ ಅಂದು ಆ್ಯಕ್ಟಿಂಗ್ ಅಣ್ಣ ನಮ್ಮ ಇಲ್ಲದ ರೇಷನ್ಲ ಒಂದುವೆ ಮುಲ್ಪಡದೆ ಬರೋಡು ನಂಗೆ ಬೇತದಲ್ಲ ಬಿಸ್ನೆಸ್ ಇಚ್ಚಿ ಸತ್ಯ ಅಂಚೊಪ್ಪುನಾಗ ನಮ್ಮ ಪಂಡ ಒಂಜಿ ನಡಪಡೊಂದಂಡ ಬತ್ತಿನ ಪೂರ ಎಲ್ಲ ಮನ್ಪೊಡ ಎಲ್ಲ ಬುಡ್ದು ಎಲ್ಲದ ಗೊತ್ತಿಜ್ಜಿ ನಂಗೆ ಏಪ ಬರ್ಪುಂಡು ದಾದ ಬರ್ಪುಂಡು ಬಂದು. ಸೊ ಅಂಚ ಬತ್ತಿನ ಪೂರ ಮಂತೊಂದಿತ್ತಂದು ಅವು ಕೆಲವು ಪ್ಲಸ್ ಅಂಡ್ ಕೆಲವು ಮೈನಸ್ ಅಂಡ್ ಅಲ್ಲ ಅವ್ನು ಬರ್ಲಾಬುಜಿ ಪಾರ್ಟ್ ಆ್ಯಂಡ್ ಪಾರ್ಸಲ್ ಆಫ್ ದ ಗೇಮ್ ನಮ್ಮ ಜಾಬ್ ದ ನೇಚರ್ ಅಂಚ. ಸೊ ಇತ್ತೆ ಮಾತ್ರ ದೇವರದಟ್ಟು ಆತ ಮನ್ಪೊಡು ಬಂದಿಜ್ಜಿ. ಸೊ ಎಡ್ಡೆ ಪ್ರಾಜೆಕ್ಟ್ಸ್ ಬರೋದುಂಡು ಆಯ್ತು
ಎಡ್ಡೆ ಸೆಲೆಕ್ಟ್ ಮಂದಿ ಇತ್ತ ಎಡ್ಡೆ ಪ್ರಾಜೆಕ್ಟ್ಸೇ ಬರೋದು ಎಡ್ಡೆ ಕ್ಯಾರೆಕ್ಟರ್ಸೇ ಬರೋದು ತೆಲುಗು ಅವಾರ್ಡ್ ಎಂಕೊಂದು ನೆನಪುಂಡು ಜೈಡ್ ದುಂಬು ಏನಿದೆ ಕೊಂಜಿ ಫಸ್ಟ್ ಡೇ ಫಸ್ಟ್ ಶೋ ಕೊಂಜಿ ಫಿಲ್ಮ್ಗೆ ಕಾಲ್ ಮಾಡ್ಪ ಆ ಸಿನಿಮಾದ ಬುದ್ಧರು ಟಾಪ್ ಈ ಪಂಡದ ಮಸ್ತ್ ಖುಷಿ ಆದಿತ್ತು ನೈಟ್ ಇರ್ನ ಹಿಂಗೆ ರೋಲ್ ತೂದು ಒಂಜಿ ನೆಗೆಟಿವ್ ಏತ್ ಎಕ್ಸ್ಟ್ರೀಮ್ ಲೆವೆಲ್ ತೊಜಿಪೋಲಿ ಐಟ್ ತೊಜಿಪದಿತ್ತೀರ ಒಂಜಿ ಕಡ್ಪುನ ಆದಿಪ್ಪಡು ದಕ್ಕುನ ಆದಿಪ್ಪಡು ಬ್ಲಡ್ ಶೇಡ್ ಜಾಸ್ತಿ ಇತ್ತು ಹೆಂಗ್ ಮಸ್ತ್ ಖುಷಿ ಆದಿತ್ತು ಏನಪ್ಪ ಇನ್ನೊಂದಿತ್ತೆ ಏನ್ ಬೇತಕಳ್ಳ ಪನೊಂತೆ ತೂಲೆ ಮಾರೆ ನಮ್ಮ ಊರ್ದಾರಿ ಒಂಜಿ ಕಲಾವಿದ ಇಲ್ಲಿರ ಅಣ್ಣ ನಮ್ಮ ಊರ್ದಕ್ಕೂ ಒಂಜಿ ಎಡ್ಡೆ ಅವಕಾಶ ಅವಾರ್ಡ್ ಆತನ ಒಂಜಿ ಎಡ್ಡೆ ಸ್ಕ್ರಿಪ್ಟ್ ಬತ್ತ ನರ್ನಡೆ ಏರ್ಲ ಪೋವೊಂದಿಜ್ಜಿರ ರೂಪೇಶ್ ಲೆತ್ತೇರಂದು ಪನ್ನಗನೆ ಮಸ್ತ್ ಒಂಜಿ ಅಂದಿತ್ತು ದಾದಾತರಂದು ಪಂಡ ಕನ್ನಡ ಯಾನ್ ಬೇತಲಾಂಗಿ ತೆಲುಗುಡು ಬಿಸಿ ಉಲ್ಲೆ ಪಂಡದ ಆತಂದು ಅಕುಲ ಅಂಚೆ ಎನ್ನದೇರು ಅಕುಲ್ ಅಂಚೆ ಎನ್ನದೇರು ಬಿಸಿ ಇತ್ತಂಡಲ್ಲ ಡೇಟ್ 30 ದಿನ ಉಂಡು 30 ದಿನದಲ್ಲ ಬೇಲೆ ಮನ್ಪೂಜ ನಮ್ಮ ಸೊ ಐಟ್ ಡೇಟ್ಸ್ ಮ್ಯಾನೇಜ್ಮೆಂಟ್ ಕೊರಲಿ ಅವತ್ತಂದೆ ಟೋಬಿದ ಟೈಮ್ ಎನ್ನ ಬಾರಿ ಒಂಜಿ ಸೌಭಾಗ್ಯ ದಾದಂದ ಪಣ್ಣುಂಡ ಎನ್ನ ಎಂಕ್ ಅಪಗ ಕುಡ್ಲ ಬುಡ್ದು ಪೋಪಿಲಕ ಹೆಜ್ಜಿ ಎನ್ನ ಮಾಮಿ ಅಪಗ ಒಂತ ಅಸೌಖ್ಯ ಇತ್ತಿರು ಅರೇನು ಏಪ ಹಾಸ್ಪಿಟಲ್ ಎತ್ತೊಂಬೋಡ ಆಪುಂಡು ಎತ್ತೊಂಬರ್ರೆ ಆಪುಂಡು ಎನ್ನ ವೈಫ್ ಹೊರತಿ ಒಪ್ಪುಂಡು ಊರುಡು ಸೊ ಅಂಚ ಯಾನು ಕುಡ್ಲಡೆ ಇತ್ತೆ ಒಲ್ಲ ಬೋಂದಿತ್ತಜಿ ಸೊ ಒಂದು ಟೋಬಿ ಅವೇ ಟೈಮ್ ಉಂಡು ಬತ್ತೀನಿ ಕುಡ್ಲಡೆ ಶೂಟಿಂಗ್ ಆಂಡ ಇತ್ತಲ್ಲ ರೂಪೇಶ್ ಶೆಟ್ರನ ಫೋನ್ ಬಂದಾಗ ಯಾನು ಕುಡ್ಲಡೆ ಉಲ್ಲೆ ಆರು ಕೊರ್ತಿನ ಡೇಟ್ಸ್ ಏನು ಫ್ರೀ ಉಲ್ಲೆ ಕುಡ್ಲಡೆ ಉಲ್ಲೆ ಅಲ್ಪ ಒಂಜಿ ಬೇತೈತೆ ಟೋಬಿ ಮನ್ಪುನಾಗ ಎಂಕ್ ಪುಷ್ಪ 2 ಬರ್ತದೆ ಅವ್ ಮನ್ಪರಾಜಿ ದಾಪಣ್ಣ ನಾನು ಮಂತೊಂದಿತ್ತೆ ಸೊ ನಮ್ಮ ಅವರ ಕಮಿಟ್ ಆಗ್ಬೇಕ ಬುಡ್ದು ಪೋಪಿನ ಬೇಲೆ ಜಾವು ಎಂಕ್ ಮಾತ ಪಿಕ್ಚರ್ಲು ಒಂಜಿ ಅವು ಮಲ್ಲ ಒಂದು ಎಲ್ಲಿ ಬಂದು ಯಾನು ತೂಪಿನ ಎತ್ತು ಸೊ ಒಂದು ಜೈ ಬಣ್ಣಗಲ್ಲ ಬೇತ ಸಿನಿಮಾ ಪುಂಡ ಯಾನು ಒಂದಕ್ಕೆ ಬರ್ರೆ ಆಪುಜಿ ನಾವೇನೇ ಮನ್ಪುಡಿ ಸೊ ಒಂದು ಟೈಮ್ ಆ ಗ್ಯಾಪ್ ಉಡಿ ಯಾನು ಫ್ರೀ ಇತ್ತೆ 18 days ಕಾಲ ಕೂಡ್ದು ಬರ್ತಾನೆ ಪಂಡದು ಅಂಚ ಎಸ್ ಇತ್ತೆ ಜೈತ ಬಗ್ಗೆ ಪನ್ಪುಂಡ ಸರ್ ರೂಪೇಶ್ ಶೆಟ್ಟರ್ನೊಟ್ಟಿಗೆ ಇರ್ನ ಸುರುತ ಅನುಭವ ಅವನಿ ನಿರ್ದೇಶಕಿ ಆದಿತ್ತಾರೆ ಗಿರ್ಗಿಟ್ ಆದಿಪ್ಪಡು ಸರ್ಕಸ್ ಆದಿಪ್ಪಡು ನಿತ್ತಾರ್ನ ಮೂಜನೆ ಸಿನಿಮಾ ಎಂಚೆತ್ತ ನರನೊಟ್ಟಿಗೆ ನಿರ್ದೇಶಕನೊಟ್ಟಿಗೆ ಕೆಲಸ ರೂಪೇಶ್ ವೆರಿ ಫೋಕಸ್ಡ್ ಜನ ವೆರಿ ಆರ್ಗನೈಸ್ಡ್ ಜನ ದಯಗಂದು ಪಂಡನ್ನ ಇದು ಎನ್ನ ಕೇಸಾಗೆ ತೊಂಡ ಎಂಗ್ ಕೊರ್ತಿನ ಡೇಟ್ಸ್ ಇಡು ಒಂಜಿ ಹೆಚ್ಚಿ ಕಮ್ಮಿ ಆತಚ್ಚಿ ಸ್ಟಾರ್ಟಿಂಗ್ ಇಡು ಪಂಡ ಆತು ಪ್ಲಾನಿಂಗ್ ಉಂಡು ಎಂಗ್ ಕೊರ್ತಿನ ಆರು ಒಂಜಿ ದಿನ ದುಂಬೆ ಫೋನ್ ಬಂದದ್ದು ಎಂಗ್ ಟೈಮಿಂಗ್ ಬರೋದಿತ್ತೀರ ಆರ್ನ ಕೋ ಡೈರೆಕ್ಟರ್ಸ್ ಅವಡೆ ಅಸೋಸಿಯೇಟ್ ಡೈರೆಕ್ಟರ್ಸ್ ಅವಡೆ ಆ ಟೈಮಿಂಗ್ ಇದ್ದು ಒಂಜಿ ಚೂರು ಬೇಗ ಲೆಜ್ಜಿ ಒಂಜಿ ಚೂರು ಲೇಟ್ ಲೆಜ್ಜಿ ಆತ್ ಪ್ರೆಸಿಷನ್ಡ್ ಒಂಜಿ ಟೈಮಿಂಗ್ ಕೊರೋಡು ಒಂದು ಬಂಡ ಒಂಜಿ ಪ್ರೊಡಕ್ಷನ್ ಕಂಪನಿಗೆ ಬಾರಿ ಬಂಗ ಬಾರಿ ಕಮ್ಮಿ ಲೆಕ್ಕದ ಒಂಜಿ ಪ್ರೊಡಕ್ಷನ್ಸ್ ಉಪ್ಪುನು ಈತ ಒಂಜಿ ಪ್ಲಾನ್ಡ್ ಆದ ಮನ್ಪುನ ಸೊ ರೂಪೇಶ್ನ ಪ್ರತಿದಿನ ವಿತ್ ಡೈಲಾಗ್ ಪ್ರೀವಿಯಸ್ ಡೇನೆ ಬರೋದಿತ್ತು ನೆಂಕ್ ಮುಖ ಟೈಮಿಂಗ್ ಪ್ರೀವಿಯಸ್ ಡೇ ಬರೋದಿತ್ತು ಇದು ಗಂಟೆಗೆ ಬಲ್ಲೆ ಇದು ಗಂಟೆ ಮಟ್ಟಿಗೆ ಆದ ಗಂಟೆ ಮುಗಿತಂದಿತ್ತು 18 days ಬಂದಿದ್ದಾರೆ 18 days ಮುಗಿತಿದ್ದಾರೆ ಹೊರವರ ಒಂಜಿ ದಿನ ಹೆಚ್ಚು ಕಮ್ಮಿ ಆಗ್ಬಿಡು ಹೆಚ್ಚು ಆಗ್ಬಿಡು ಹೊರವರ ಕಮ್ಮಿ ಆಗ್ಬಿಡು ವೆದರ್ ಕಂಡೀಷನ್ಸ್ ಉಪ್ಪು ಬೇತದಾಲ ಉಪ್ಪು ಆರ್ಟಿಸ್ಟ್ ಡೇಟ್ಸ್ ಇಶ್ಯೂಸ್ ಉಪ್ಪು ಅಪ್ಪುರ ಅಣ್ಣ ಮೇರ್ನೇಡು ದಾಲೇಜ್ ಬಟ್ ಆತ ಒಂಜಿ ಫೋಕಸ್ ಆದಿತ್ತಿನಾರು ಬೊಕ್ಕ ಅರೆಗೆ ಪ್ರತಿ ಒಂಜಿ ಸೀನ್ ಎಂಚ ಬರೋಡು ಬಂದ್ಬಿನ ಅರೆಗೆ ದುಂಬೆ ಗೊತ್ತು ಅರೆಗೆ ಒಂದು ಸೀನ್ ಇಂಚನೆ ಬರೋಡು ಬಂದ ಅದು ಪ್ರೀ ಡಿಟರ್ಮಿಂಡ್ ಅವು ಸೀನ್ ಅಂಚನೆ ಬರೋಡು ಅಫ್ಕೋರ್ಸ್ ಬಕ್ಕ ಆರ್ಟಿಸ್ಟ್ ಡೈರೆಕ್ಷನ್ ಒಂಜಿ ಡೈರೆಕ್ಟರ್ನ ಒಂಜಿ ಕಮ್ಯುನಿಕೇಶನ್ ಅಪ್ಪುಂಡು ಆಯ್ತು ಅಂತ ಇಂಪ್ರವೈಸೇಷನ್ ಬಂದ್ಬರ ಅಂಡ ರೈಕ್ಲ ಓಪನ್ ಆರ್ ಆ ರೀಜಿ ಯಾನ್ ಒಂದು ಪನ್ನಿ ಇರುಂದು ಅಂಚದಾಲ ರೂಪೇಶ್ ಇಸ್ ವೆರಿ ಓಪನ್ ಫಾರ್ ಡಿಸ್ಕಷನ್ ಇಂಪ್ರವೈಸೇಷನ್ ಚೇಂಜಸ್ ದಾಲ್ ಅವು ಅಲ್ಪ ಸೂಟ್ ಆಪನಿಂದ ಅಂಡ ಅದು ಎನ್ನ ಒಂಜಿ ಥಿಂಕಿಂಗ್ ಬೇತಪ್ಪ ಎನ್ನ ಇಮ್ಯಾಜಿನೇಷನ್ ಬೇತಪ್ಪ ಬಟ್ ಆರು ರಡ್ ಇತ್ತು ಜೈಗ 2 ವರ್ಷ ಕೊಡ್ತಾರ ಸೊ ಆರು ಏನಾದ್ರು ಜಾಸ್ತಿ ಅವೇನು ಆರು ಸಿನಿಮಾನ ಆಲ್ರೆಡಿ ಒಂದು 50 ಸತ್ಯನೆಲ್ಲ ತೂತಾರ ನಮ್ಮ ಮನಸ್ಸು ಯಾನು ಹೊರನ ಸ್ಕ್ರಿಪ್ಟ್ ಓದು ಸೊ ಏನಾದ್ರು ಜಾಸ್ತಿ ಇಮ್ಯಾಜಿನೇಷನ್ ಅರೆಗುಂಡು ಆ ಸಿನಿಮಾದ ಬಗ್ಗೆ ಹೋಲ್ಡ್ ಅರೆಗುಂಡು ಸೊ ಆ ಚೇಂಜಸ್ ಪಂಡಿನ ಓಕೆ ಬೆಟರ್ ಅಂದಂಡ ಅವೇನಾದ್ರು ಆಕ್ಸೆಪ್ಟ್ ಮಾಡ್ತಾರೆ ಆ್ಯಂಡ್ ಈಸ್ ವೆರಿ ಹಾರ್ಡ್ ವರ್ಕಿಂಗ್ ಕಾನ್ ಹಿಡಿದು ಬಯ್ಯ ಮುಟ್ಟ ಆರು ಒರಿ ಕಂಪ್ಲೀಟ್ ಮಾತೆಲ್ಲ ತೂ ಒಂದು 1 man ಶೋ ಆರ್ ಏನೋ ಓವರ್ ಆಲ್ ಈ ಜೈ ಸಿನಿಮಾದ ಶೂಟಿಂಗ್ ಎಂಜಾಯ್ ಮಂತಾರ ಮಸ್ತ್ ಎಂಜಾಯ್ ಮಂತ ರೂಪೇಶ್ ಕೊಡೊಂಜಿ ದಾದ ಪನ್ನೊಂದು ಒಂದು ಪಂಡ ತುಲೆ ಆಸ್ ಅನ್ ಆರ್ಟಿಸ್ಟ್ ಒಂಜಿ ನಿರ್ದೇಶಕರೆಡ್ದು ದಾದ ನಂಗೆ ಕಲ್ಪರೆ ತಿಕ್ಕೊಂಡು ಬಂದು ನಮ್ಮ ಕಾತೊಂದುಪ್ಪು ಒಂಜಿ ಕುತೂಹಲ ಏಪಲ ಒಪ್ಪುಂಡು ಪಂಡ ಅಕ್ಲಿಡ್ದು ಅಕ್ಲು ನಮ್ಮದು ಮಸ್ತ್ ಗೊತ್ತಿತ್ತು ತೆರಿದಿನ ಅಕುಲು ನಮ್ಮ ಖಾಲಿ ಒಂಜಿ ಕ್ಯಾರೆಕ್ಟರ್ ಮನ್ಪುನ ಅಕುಲು ಸೊ ಅಕ್ಲಿಡ್ದು ನಂಗೆ ದಾದ ಕಲ್ಪೋಲಿ ಮನ್ಪಿನ ಒಂಜಿ ತುಪ್ಪು ದಿನ ಒಂಜೊಂಜಿ ಡೈರೆಕ್ಟ್ ಬೇತೆ ಡೈರೆಕ್ಟರ್ ನೊಟ್ಟಿಗೆ ನಮ್ಮ ಒಂಜಿ ಜರ್ನಿ ಉಪ್ಪುನ ನಮ್ಮ ಅಕ್ಲೆಡ್ದಾವಡು ಕ್ಯಾಮರಾ DOP ಇಡ್ದಾವಡು ಅದನ್ನೆಲ್ಲ ಒಂಜಿ ನಮ್ಮ ಕಲ್ಪುವ ನಮ್ಮ ರೂಪೇಶ್ ಇಡ್ದು ಮಸ್ತ್ ವಿಷಯ ಕಲ್ತಾನೆ ಖಾಲಿ ರೀಲ್ ದತ್ ಖಾಲಿ ರೀಲ್ ದತ್ ಈವನ್ ರಿಯಲ್ ಲೈಫ್ ಬೋರ್ಡ್ ಆಪಿನ ಕೆಲ ಸರಿ ಫಸ್ಟ್ ಆಫ್ ಆಲ್ ತಾಳ್ಮೆ ಆರು ಸೆಟ್ ಏಪಲ್ ಆರ್ನ ಕೂಲ್ ಎಂಚಿನ ಆಂಡ ಲೇಟ್ ಆಂಡಲ್ಲ ಒಂಜಿ ಸರಿ ಜನ ಆರು ಬೊಬ್ಬೆ ಪಾಡ್ದಿನ ಆವಾಡು ಒರೇ ನಮೈತಿ ನೆರ್ತಿನ ಆವಾಡು ಅತನ ದಾದನಲ್ಲಿ ಒಂಜಿ ಆಂಡ ಮಸ್ತ್ ಖುಷಿ ಈಸ್ ಆಲ್ವೇಸ್ ನ್ಯೂಟ್ರಲ್ ಒಂಜಿ ಸ್ಮೈಲ್ ಒಂಜಿ ಉಪ್ಪುಂಡು ಮೋನಿಟರ್ನ ತೆಲ್ತೊಂದು ಎಂಚಿನ ತೆಲ್ತು ಸ್ಮೈಲ್ ಒಂಜಿ ಉಪ್ಪುಂಡು ಇರ್ತುದು ಪರ ಸೊ ಅರೆಂಡು ಮಸ್ತ್ ಕಲ್ಪರೆ ಉಂಟು ಪ್ರಾಯ ಹಿಡ್ದು ಎಲ್ಲಿ ಆಂಡಲ್ಲ ಅವ್ರನ್ನ ನಾಲೆಜ್ ಅವ್ರನ್ನ ಎಕ್ಸ್ಪೀರಿಯನ್ಸ್ ಹಿಡಿದು ಮಸ್ತ್ ಮಲ್ಲ ಉಂಟು ಸೊ ಅವ್ರನ್ನ ಒಂಜಿ ಕೆಲವೊಂದು ವಿಷಯ ಎನ್ನ ಜೀವನ ಒಂಜಿ ಟ್ರೈ ಮಂತ್ ಬಂದು ಒಂಜಿ ಅಳವಡಿಸಾಂಡ
ಐದು ಕಂಡಪಟ್ಟ ಹೆಂಗೆ ಸುಲಭ ಆತನ ಜೀವನ ಚೇಂಜಸ್ ಮಲ್ಲ ಆತನ ಬಂದತ್ತು ಬಟ್ ಹೆಂಗೆ ಜೀವನ ಸುಲಭ ಆತನ ಅದು ಪ್ರತಿ ಓರಿಯರ್ಲ ದಾದಾನಲ್ಲ ಒಂಜಿ ಪಾಯಿಂಟ್ ಇನ್ಸ್ಪಿರೇಷನ್ 100% ದಾದ ಪಂಪಿನಿಂದ ಬಂಡ ನಮ್ಮ ಜೀವನ ಮಸ್ತ್ ಜನ ಬತ್ತು ಬೋಪೇರು ಪ್ರತಿ ಊರಿ ನಮ್ಮ ಜೀವನ ಬತ್ತಂಡ ಒಂಜಿ ಕಾರಣವೂ ಬರ್ತೀನಿ ಖಂಡಿತ ದಾದನ ಒಂಜಿ ಕಲ್ಪದ ಕೊರಿಯಾರೆ ದಾದನ ಒಂಜಿ ವಿಷಯ ತೆರಪಾಯಾರೆ ಕೆಲವರು ಬಿಡ್ದು ಬೋಪೇರು ಅವಳು ಒಂಜಿ ಪಾಠನೇ ನಂಗೆ ಸತ್ಯ ಅಂದ ಸೊ ನಮ್ಮಲ್ಲ ಒಂಜಿ ಒಂಜಿ ಕೂಡ ಲೈಫ್ ಎಂಟರ್ ಆನಾಗ ನಮ್ಮಲ್ಲ ಒಂಜಿ ಪಾಸಿಟಿವ್ ಆದ ಅಕ್ಲಿಕ್ಕೆ ದಾದನಲ್ಲ ಒಂಜಿ ಅಕಲ ಮಿತ್ತ ಒಂಜಿ ಪ್ರಭಾವ ಬೂರ್ದು ಪಿದೆ ಬರ್ರೈತನ ಪಿದೆ ಬರ್ಪಿನ ಅವು ಒರಿಯರೈತನ ಊರಿ ಉಂಡವು ಈತೆ ಇತ್ತ ಇರ್ನ ಸುರೂತ ತುಳು ಸಿನಿಮಾ ಒಂದು ಕಲಾವಿದರ ತಾರಾಗಣ ತೂಯರಂಡ ಮಾತೆರೆಗ್ಲೆ ಶಾಕ್ ಆಪು ಎಂಚಿನ ಘಟಾನುಘಟಿ ಕಲಾವಿದರು ಪೂರಲ್ಲಿರು ಸುನೀಲ್ ಶೆಟ್ರುಲ್ಲಿರು ರೂಪೇಶ್ ಪೂರ ಮಲ್ಲ ಅಕ್ಕಲೊಟ್ಟಿಗೆ ಎಂಚೇತನ ಇತ್ತ ಕಾಮಿಡಿ ದಿಗ್ಗಜರ್ಲ ಒಟ್ಟಿಗೆ ಉಳ್ಳಿರು ಪೂರ ಗಮ್ಮತ್ ಸೆಟ್ಟೆಡ್ ಪೂರ ತಿಕ್ಕನಾಗ ಅವು ಒಂಜಿ ಸಿನಿಮಾ ಮನ್ಪೋಲಿ ಅಲ್ಪ ಒಂಜಿ ಕ್ಯಾಮ್ರಾದಿಂದ ಅವು ಒಂಜಿ ಸಿನಿಮಾ ಮನ್ಪೋಲಿ ತೆಲಿಕೇನೆ ಸಂಪೂರ್ಣ ಭೋಜರಾಜ್ ಸರ್ ನಮ್ಮ ನವೀಂಡಿ ನವೀನನ್ನೇ ಅರವಿಂದನ್ನೇ ದೇವದಾಸನ್ನೇ ಪೂರ ಬಂಡ ಕುಲ್ದಿನ ಒಲಿ ಒಂದೊಂಜಿ ಕಾಮಿಡಿ ಕ್ರ್ಯಾಕ್ ಅವಂದೆ ಪುಣ ಅಲ್ಪಡ ಒಂಜಿ ದಕ್ಕ ಮುಲ್ಪಡೊಂಜಿ ಲೈವ್ ಅವು ಸ್ಕ್ರಿಪ್ಟ್ ಇಜ್ಜಿ ದಾಲೇಜ್ ನಮ್ಮ ಕೆಲಸ ತೆಲಿಪುನ ಕುಲ್ ನಮ್ಮ ವಿಲನ್ ನಮ್ಮ ವಿಲನ್ ಲೆಕ್ಕ ಬಾಯ್ ಬಿಟ್ಟು ತೆಲಿಪುನ ಗಮ್ಮತ್ ಮಸ್ತ್ ಗಮ್ಮತ್ ಮಂತದ್ದು ಪ್ರೊಡಕ್ಷನ್ ಕ್ವಾಲಿಟಿದ ಬಗ್ಗೆ ಪನ್ಪುಂಡ ಸರ್ ಜೈ ಇತ್ತೆ ಸಿನಿಮಾ ತೂಯಿನಂಚಿನ ರಿವ್ಯೂಸ್ ಮತ್ತೆ ಚೆಕ್ ಮನ್ಪುನಾಗ ಜನಕುಲ್ ಪನ್ನೊಂದುಲ್ಲೇರು ಒಂಜಿ ಸೀನ್ಗೆ ಹೆಲಿಕಾಪ್ಟರ್ ಬೋರ್ಡ್ ಇತ್ತಂಡ ತುಳುಕು ಇದು ತುಳುಟು ಬೇತಕುಲ್ಲ ಏರ್ಲ ಆಲೋಚನೆ ಮಂತದ್ದು ಒಂಜಿ ಓ ಸಿನಿಮಾಡು ಆ ಉಪ್ಪುನ ಜಾಗಕ್ಕೆ ಹೋದು ಶೂಟ್ ಮಂದಿತ್ತೇರು ಅಂಬರ ಕ್ಯಾಟ್ರಸ್ ಪನ್ಪುನ ಒಂಜಿ ಸಿನಿಮಾಡು ನೈರ್ದು ಬೊಕ್ಕ ಒಂಜಿ ಅಲ್ಪರ್ದು ಇಡೆ ಕನತ್ತದು ಒಂಜಿ ಇಡೀ ದಿನ ಶೂಟಿಂಗ್ ಬಳಕೆ ಮಂತಿದ್ದ ನಂಜಿನ ಸುರುತ್ತು ಸಲ ಪ್ರೊಡಕ್ಷನ್ ಕ್ವಾಲಿಟಿ ತುಳು ಪಿಕ್ಚರ್ ಏರ್ ತೂಪೇರು ಆಡಿಯನ್ಸ್ ಉಲ್ಲೇರ ಮಾರ್ಕೆಟ್ ಬಜ್ಜಿ ಎಲ್ಲಿ ಅತ್ತ ಪದ್ರಾಡ್ ಥಿಯೇಟರ್ದ ಒಂಜಿ ಸಿನಿಮಾ ಈತ ಖರ್ಚು ಮನ್ಪುನ ಅವಶ್ಯಕತೆ ಉಂಡ ಅಂತ ಕೇನ್ವೇರ್ ಬಟ್ ಇದೇ ಕೂಡ ಒಂಜಿ ಪಾತೆರ ಬಂಡಾರ ರೂಪೇಶ್ ಪ್ಯಾಷನೇಟ್ ಆದುಲ್ಲೇರ ಅನ್ನ ಫೋಕಸ್ ಕರೆಕ್ಟ್ ಸ್ಟ್ರೇಟ್ ಆದುಂಡು ಅಂಚೊಪ್ಪುನ ಒಂಜಿ ಪ್ರೊಡಕ್ಷನ್ ವ್ಯಾಲ್ಯೂ ಈರು ವರ್ಕ್ ಮಂದಾರ ಎಂಚೆತ್ತ ತುಲೆ ಪ್ರೊಡಕ್ಷನ್ ವ್ಯಾಲ್ಯೂ ನೆಟ್ ಮನಿ ವೈಸ್ ಮಾತ್ರ ಅತ್ತು ಒಂಜಿ ಡೈರೆಕ್ಟರ್ ಆರ ಹೀರೋಲೆ ಅಂದ ನಾಯಕ ನಟೆಲ ಅಂದಾರ ರಡ್ಡು ವರ್ಷ ಬರಾಗಾರೆಳ ಅಂದ ಲಿರಿಕ್ಸ್ ಆರೇ ಬರೀತಿದ್ದು ಆರ್ ಈ 2 ವರ್ಷದ ಬೋಡಿತ್ತಂದ ಆರ್ ಕಮ್ಮಿಡ್ಲ ಕಮ್ಮಿ 4 ಸಿನಿಮಾ ಮಂತು ತೊಲಿ ಖಂಡಿತ ಅಂದಪ್ಪ ಆರ್ನ ಬ್ಯಾಂಕ್ ಬ್ಯಾಲೆನ್ಸ್ ಜಾಸ್ತಿ ಆಯ್ತು ಆರ್ನ ಮಾರ್ಕೆಟ್ ವ್ಯಾಲ್ಯೂ ಜಾಸ್ತಿ ಆಯ್ತು ಆರ್ನ ಆಡಿಯನ್ಸ್ ಆರ್ನ ಫ್ಯಾನ್ಸ್ ಜಾಸ್ತಿ ಆಯ್ತು ನಿಜ ಬಟ್ ಪ್ಯಾಷನೇಟ್ ಅದು ಉಪ್ಪುನಕ್ಕೆ ಒಂಜಿ 2 ವರ್ಷ ಕೊರಿಯರಿ ಒಂದಕ್ಕೆ ಆಸ್ ಅ ಪ್ರೊಡ್ಯೂಸರ್ ನಮ್ಮ ಅನಿಲ್ ಸರ್ ಆರ್ ಬಿಸ್ನೆಸ್ ಮ್ಯಾನ್ ಕಾಸು ಪಾಡ್ದು ಎದ್ದೆಪ್ಪಲ್ಲಿ ಬಂದು ದೂಪಿನ ಬಿಸ್ನೆಸ್ ಮ್ಯಾನ್ ಅಂಡ ಈ ಸಿನಿಮಾನು ದುಂಬುದ ಹೆಂಗೆ ಗೊತ್ತು ಅಂಡ್ ಈ ಸಿನಿಮಾನು ಆರ್ ಬಿಸ್ನೆಸ್ ಲೆಕ್ಕ ತೂತು ಹೆಚ್ಚಿನ ತುಳು ಸಿನಿಮಾಗೆ ಎಲ್ಲ 2 ವರ್ಷ ಕಾಸು ಪಾಡ್ದು ಇನ್ವೆಸ್ಟ್ಮೆಂಟ್ ಒಂದು ಗುಲ್ಲು ಅದನ್ನ ಈತು ಮಲ್ಲ ಒಂಜಿ ಬಜೆಟ್ ಪ್ಲಾನ್ ಮನ್ಪುಜೆ ಬಟ್ ನಮ್ಮ ಆಡಿಯನ್ಸ್ ಈ ತುಪ್ಪು ನಮ್ಮ ಈತು ಬಜೆಟ್ ಪಂಡ ನಂಗೆ ರಿಟರ್ನ್ ಬರಲಿ ಪಂಪಿನ ಒಂಜಿ ಕ್ಯಾಲ್ಕುಲೇಷನ್ ಸೊ ಒಂಜಿ ರೂಪೇಶ್ ಶೆಟ್ಟರ್ನ ಮಿತ್ತುನ್ ಪೂರ ಕಾನ್ಫಿಡೆನ್ಸ್ ಸ್ಕ್ರಿಪ್ಟದ ಮಿತ್ತುಪ್ಪುನ ಒಂಜಿ ಕಾನ್ಫಿಡೆನ್ಸ್ ಖಂಡಿತ ಇತ್ತಿನ ಅನಿಲ್ ಸರ್ ಬೊಕ್ಕ ನಮ್ಮ ಮಂಜುನಾಥ್ ಸುಧಾಕರ್ ಸರ್ ಪೂರ ಎಲ್ಲ ಪ್ರೊಡ್ಯೂಸರ್ ಪೂರ ಕಲೆಕ್ಟಿವ್ ಆದ ಪಂಪಿನಿಯಾನ ಅಕಲ ಒಂಜಿ ಆ ನಂಬಿಕೆಗೋಸ್ಕರ ಅಕುಲು ಇನ್ವೆಸ್ಟ್ ಮಂತದ ಸಿನಿಮಾ ಮನ್ಪಾರ ಅಕುಲು ಸೆಟ್ಗೆ ಒಂಜಿ ದಿನ ಬೈದಾರೆ ಯಾನ್ ಉಪ್ಪುನಾಗ ನಮ್ಮ ಅನಿಲ್ ಸರ್ ಬತ್ತೇರು ಪೂರ ಓಕೆ ಅದೇ ಆತೆಗೆ ಏನ್ ದಿನ ಒಕ್ಕ ದಾಲೇಜ್ ಆತೆಗೆ ಏನ್ರ ಅರು ಪೋಯಾರ ಐದು ಒಕ್ಕ ಸೆಟ್ಗೆ ಬೈದಿನಲ್ಲ ಅಂತ ತೂತುಜಿ ಎಡ್ಡೆ ಸಿನಿಮಾ ಮನ್ಪ್ಲೇನೆ ಕೊಡು ಸಿನಿಮಾ ಎಡ್ಡೆ ಬರೋಡು ಆತ ಯಾರನ್ನ ಉದ್ದೇಶ ಒಕ್ಕಡೆ ಗಡಿ ಗಡಿ ಬರ್ತದ್ದು ಅದು ಒಕ್ಕಡೆ ಇರಲ್ಲ ಬರ್ಪುಜಿ ಪ್ರೊಡ್ಯೂಸರ್ಸ್ ಅದು ತೂಯರ ಲೆಕ್ಕಾಚಾರ ಮ್ಯಾನೇಜರ್ ಪಾತ್ರ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಪಾತ್ರ ಲೆಕ್ಕಾಚಾರ ತೂಯರ ದಾದ ಒಂದೊಂದು ಬಂದದ್ದು ಒಂಜಿ ನಿಗಾ ಉಪ್ಪಾಡು ಬಂದದ್ದು ಬರ್ಪಿನಿ ಅಣ್ಣ ಮೇರ ಅವಲ ಮಂತದ ಬೇರೆ ಸಿನಿಮಾ ಮನ್ಪ್ಲೆ ಪುರದ ಸಿನಿಮಾ ಮನ್ಪ್ಲೆ ಬಂದದ್ದು ಫ್ರೀ ಹ್ಯಾಂಡ್ ಕೊಡ್ದು ಇಜ್ಜಿನ ಈತು ಮಲ್ಲ ಬಜೆಟ್ ಇಡು ಸಿನಿಮಾ ಮನ್ಪಾರೆ ಬಾರಿ ಬಂದ್ಕೊಂಡು ಕೊಡ್ಲ ತುಳು ಸಿನಿಮಾ ಯಾನ್ಲೈತೆ ಎನ್ನನಾಗ ರಿಟರ್ನ್ಸ್ ಬರೋಡು ನಾನು ಬಂದದ್ದು ಅಂಡ ಐತೆ ಒಂಜಿ 50% ನಮ್ಮ ಗೆಂದದ ಪಂಡ ಇದಾದ ಊರುಡು ಪೂರ ಬಾರಿ ಎಡ್ಡೆ ರಿಯಾಕ್ಷನ್ ಉಂಟು ಪ್ರಶ್ನೆನೇ ಇತ್ತಂದ್ರೆ ಬಂದಾಗ ರಾಜ್ ದೀಪಕ್ ಶೆಟ್ರ್ ಇಂಚೆ ಕ್ಯಾಮರಾದ ಪಿರವಡು ನಮ್ಮ ಮಸ್ತ್ ಎಡ್ಡೆ ತಿಳ್ತಂದು ಬಟ್ ಸಿನಿಮಾಡಾರೇನು ಜಾಸ್ತಿ ತೂತಿ ನಮ್ಮ ಪೂರ ಸೀರಿಯಸ್ ಕ್ಯಾರೆಕ್ಟರ್ಸ್ ಅಂಡ ಎಂಕ್ ಇರ್ನ ಉಲೈಡ್ ಉಪ್ಪು ನಂಚಿನ ಬಾಲೆ ಪಿದೈ ಬತ್ತಿನ ಅಂತ ತೂಯಿನೆ ಮುರಣಿ ಕುವೆಟ್ಟಿಡ್ ಈರ್ ಥಿಯೇಟರ್ ಉಲೈಡ್ ಇಂಚ ಲಾಗಿದ್ದು ಯಾನ್ ಎಣ್ಣೆ ಮೇರ್ ಇಲ್ಲಲುಲ್ಲೆಂದು ಎಕ್ಸೈಟ್ಮೆಂಟ್ ಆ ಥ್ರಿಲ್ ಬೊಬ್ಬೆ ಬಾಡಿಯರಿ ರೂಪೇಶ್ ಪಾತಿರನಲ್ಲಿ ಮಿತ್ರದವರೆಗೆ ಒಂಜಿ ವಾಯ್ಸ್ ಕಮಾಂಡ್ ಬರ್ತಾರೆ ಎಂಚ ಇತ್ತು ನಾ ರೆಸ್ಪಾನ್ಸ್ ಇದೇವ್ರದ ಇಂದು ಎಂಚ ಅಂದ ಪಂಡ ಎಂಗ್ಲಿಗೆ 10ನೇ ಕ್ಲಾಸ್ ಎಕ್ಸಾಮ್ ಬರೆದಾಯ ಬೊಕ್ಕ ರಿಸಲ್ಟ್ ಅದ ದಿನ ಶಾಲೆ ಪೋಪಿನ ದುಂಬು ಏರ್ಲ ಎಕ್ಸಾಮ್ ಎಂಚೈತನ ಕೇಂಡಲ ಒಂಜಿ ಆ ಗ್ಯಾಪ್ ಎಕ್ಸಾಮ್ ಎಂಚೈತನ ಪಂಡಲ ನಂಗೆ ಗರ್ವ ಬರ್ಪುಂಡು ದ್ಯಾಪ ಗರ್ವ ಬರ್ಪುಂಡು ಪಂಡ ಆ ಒಂಜಿ ಪೋಡಿಗೆ ಉಂಡು ಮನಸ್ಸು ರಿಸಲ್ಟ್ ಆತ ಎಂಚಿನ ಬರ್ಪುಂಡು ಫೇಲ್ ಆತನ ಪಾಸ್ ಆತನ ಮಾರ್ಕ್ಸ್ ಐತು ಬರ್ಪುಂಡು ಇಲ್ಲಾಡ್ದ ದಾದ ಬಂತಾರೆ ಒಂದು ಪೂರ ಒಂಜಿ ಪೋಡಿಗೆ ಒಪ್ಪುಂಡು ಆ ಪೋಡಿಗೆ ಇರ್ದವರ ಈರ್ಲ ಎಕ್ಸಾಮ್ದ ಬಗ್ಗೆ ಪಾತ್ರೆ ಕೂಡಲೇ ಗರ್ವ ಬರ್ಪುಂಡು ಕರೆಕ್ಟ್ ಎಟ್ಟೆತ್ತೀನಿ ಸರಿ ಬಂದ್ಪಿನಿ ಬರೀತು ಜಯ ಓದೋದು ಜಯ ಅನ್ಸಲ್ಲ
ಒಂದು ಸಿನಿಮಾ ಏನು ಚಂದ ಬಂಡ ಈತ್ ಭಂಗವೈದ ಈ ಸಿನಿಮಾಗ ಯಾನ ಮಾತ್ರ ಅತ್ತು ರೂಪೇಶ್ ಇಡೀ ತಂಡ ಭಂಗವೈದನೆ ಮಸ್ತ್ ಭಂಗವೈದ ರಿಲೀಸ್ ದಾನಿ ನಮ್ಮ ಒಂದು ಫಸ್ಟ್ ಟೈಮ್ ಆಡಿಯನ್ಸ್ ನೊಟ್ಟಿಗೆ ಕುಲ್ತು ಅಕಲ್ನ ರಿಯಾಕ್ಷನ್ ತೂದು ಉಂಡದೆ ಅವು ಒಂದು ಫೀಲಿಂಗೇ ಬೇತೆ ಇರುತ್ತೆ ಸಪ್ರೇಟ್ ಆದೈತೆ ನಮ್ಮ ಅಕಲ್ನೊಟ್ಟಿಗೆ ಕುಲ್ತಿದ್ರೆ ನಮ್ಮ ಆಡಿಯನ್ಸ್ ಆ ತೂಪಿನ ಇತ್ತ ನಮ್ಮ ಹೆಂಚ ಮಂತದ ಅಕುಲ್ ಹೆಂಚ ಮಂತದ ಅವು ತೂಪು ಜನ ನಮ್ಮ ತೂಪಿನ ಆಡಿಯನ್ಸ್ ರಿಯಾಕ್ಷನ್ ಆ ಲೆವೆಲ್ಗೆ ಬತ್ತನ ಪಿದೆ ಬತ್ತನ ಪೂರ ಪುಗರಿಂದ ಉಳ್ಳಿರತ್ತಂದ ಏರ್ಲದಾಲ ಒರಿಲ್ಲ ಪಾತರಂದೆ ಮಾತಿರಲ್ಲ ಪತ್ತದ ಪಾತರ ಪಾದೆ ಪೋಂದಿಲ್ಲ ಕೈ ಕೊರ್ದು ಪೋಂದಿಲ್ಲ ಸೊ ಅವು ಖುಷಿ ತಡೆಯರ ಆ ಪೂಜೆ ಅವು ವಿಲನ್ ಹತ್ತು ಅವು ರಿಯಲ್ ಲೈಫ್ ವಿಲನ್ ಆದಿತ್ತನಲ್ಲ ಅಂಚಿನ ಖುಷಿ ಅವು ತಡೆಯರ ಆ ಪೂಜೆ ಅವು ಬರ್ಪುಣೆ ಮನಸ್ಸದ ಒಂಜಿ ಫೀಲಿಂಗ್ ಅವು ಬರ್ಪುಣೆ ಬರೋಡೆ ಇತ್ತ ಕತ್ತರ್ ಕುವೈಟ್ ಬೊಕ ಇಂಚಪ್ಪಗ ದುಬೈದಲ್ಲ ಒಂಜಿ ಪ್ರೀಮಿಯರ್ ಶೋ ಅನ್ ಅಲ್ತ ಒಂಜಿ ರಿವ್ಯೂಸ್ ಕೇನ್ನಾಗ ನಿಕಲ್ನ ಪೂರ ಎಕ್ಸೈಟ್ಮೆಂಟ್ ವಿಡಿಯೋ ತುನ್ನಾಗ ಎಂಕಲ್ನ ಒಂಜಿ ಎಕ್ಸೈಟ್ಮೆಂಟ್ ಎಂಕಲ್ನ ಎಕ್ಸೈಟ್ಮೆಂಟ್ ಇಂಟು 10x ಜಾಸ್ತಿ ಆತನಂದು ಬನ್ನೋಲಿ ಒಂಜಿ ಬಾರಿ ಖುಷಿ ಮಾರೆ ಜನಕುಲು ಇಂಚಲ್ಲ ದೆತೊಂಡೇರ ಒಂಜಿ ಕಡೆ ಗೋವಾದ ರಿವ್ಯೂಡು ಜನಕುಲು ಬುಲ್ತೊಂದುಲ್ಲೇರು ಎಮೋಷನಲ್ಲಿ ಅಪ್ಪೇನ ಸೆಂಟಿಮೆಂಟ್ ಕನೆಕ್ಟ್ ಆಂಡ್ ಬಂಡೇರು ದುಬೈ ನಕುಲು ಒಂದ್ ಪೇರು ತೆಲ್ತು ಬಂಜಿ ಬೇನ ಮಾರೆ ವಾ ರೇಂಜಿದ ಕಾಮಿಡಿ ಬನ್ನಂದುಲ್ಲೇರು ಕುವೈಟ್ ಬಕ್ಕ ಬೆಹರೇಂಡದನ್ನತು ಅಲ್ಪ ಬನ್ನಂದುಲ್ಲೇರು ಎಂಚಿನ ಮೇಕಿಂಗ್ ಸುನಿಲ್ ಶೆಟ್ಟಿನ ಕನಾದೇರ ಸರಿ ಬಟ್ ಆ ರೇಂಜ್ಗೆ ಯಾರೇನು ತೊಜಿಪದಿರಂದು ಬಂದಿರಿ ಎಡದಕ್ಕ ಮೇಕಿಂಗ್ ದ ಬಗ್ಗೆ ಬಾತಿರಿಯರು ಆಕ್ಷನ್ ದ ಬಗ್ಗೆ ಬಾತಿರಿಯರು ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಬಾತಿರಂದುಲ್ಲೇರು ಒಂಜಿ ಪನ್ಪಿನ್ ಸರ್ ಜನಕುಲು ದುಂಬು ಒಂಜಿ ಕಾಲಡ್ ಈತ್ ಓಪನ್ಲಿ ಪಾತಿರಂದಿತ್ತು ಜೀರ್ ಸಿನಿಮಾ ಎಡ್ಡೆ ಜೀತ್ ಮಾತ್ರ ಪಾತಿರಂತೀರಿ ಜನಕುಲ ಮೆಂಟಾಲಿಟಿ ಪನ್ಪಿನಿ ಟೆಕ್ನಿಕಲಿ ವೈಸ್ ಜನಕುಲು ತಿದ್ದದು ಪನ್ಪೀರು ಕ್ಯಾಮರಾ ವರ್ಕ್ ಎಡ್ಡೆ ಆತನ್ ಕಲರ್ ಗ್ರೇಡ್ ಎಡ್ಡೆ ಆತನ್ ಡಬ್ಬಿಂಗ್ ಎಡ್ಡೆ ಆತನ್ ಮೇಕಿಂಗ್ ಎಡ್ಡೆ ಆತನ್ ಏತ್ ಒಂದು ಜನಕುಲು ದುಂಬು ಬೈದಿರತ್ತ ತುಲೆ ಜೈಟ್ ದಾದಂದ ಪಂಡ ಐಟ್ ಎಂಚಿನ ಇತ್ತುಂಡಲ್ಲ ಇತ್ತ ಪಿರಾವುಡು ಕಾರ್ಯಕರ್ತೆ ಉರಿ ರೂಪೇಶ್ ಸಿನಿಮಾ ಎಂಚೊಂಡೊಂದು ಬಂಡ ಇರೇಗ ಒಂಜಿ ಕಾಮಿಡಿ ಪ್ಲಾಟ್ಫಾರ್ಮ್ಡು ಇರೇಗ ಪೂರ ಇಮೋಷನ್ಸ್ ದೀತೇರು ಮಾತ ಸೆಂಟಿಮೆಂಟ್ಸ್ ಆಕ್ಷನ್ ಮಾತಲ್ಲ ಅಂದ್ರೆ ಬೇಸ್ ಒಂಜಿ ತುಳು ಸಿನಿಮಾಗ ಕಾಮಿಡಿ ಬೋರ್ಡ್ ಇತ್ತ ಇರು ಒಂಜಿ ರೆಸ್ಟೋರೆಂಟ್ಗೆ ಪೋಂಡ ಫುಲ್ ಥಾಲಿ ಮೀಲ್ಸ್ ಕೇನು ಬರತ್ತೆ ಅಡ್ ಚೀಪೆಲ್ಲ ಒಪ್ಪುಂಡು ಕಾರಲ್ಲಿ ಒಪ್ಪುಂಡು ಒಂದೆ ಉಪ್ಪುದಲ್ಲ ಒಪ್ಪುಂಡು ಒಂದೆ ಪುಳಿತಲ್ಲ ಒಪ್ಪುಂಡು ಉಪ್ಪಡ್ಲ ಉಂಡು ಒಂದೆ ರೈಸ್ ಉಂಡು ರೆಡ್ ಅಂಚ ಒಂಜಿ ಫುಲ್ ಪ್ಯಾಕೇಜ್ ಉಂಡು ಫುಲ್ ಮೀಲ್ಸ್ ಉಂಡು ಇರ ಕಾಸು ಕೊಡ್ತೀನಿ ಇರೇಗ ದಾದ ಬೋರ್ಡ್ ಅವೇನು ತಿನ್ನೊಳ್ಳಿ ಬಾಕಿ ದನ ಬಿಡೋಲ್ಲಿ ಸೊ ಅಂಚ ಒಂದೊಂಜಿ ಟೋಟಲ್ ಅಂದರೆ ಎಂಚಿನ ಪಂಪೆರೈಕ್ ಒಂಜಿ ಬ್ಲಾಕ್ ಬಸ್ಟರ್ ಎಂಟರ್ಟೈನರ್ ಒಂದು ಆತೆ ಕೆಲವರೆಗೂ ಅದು ಬಿ ಜಿ ಎಮ್ ಹಿಡಿದು ಬರ್ತೇನೆ ಭಾರಿ ಶೋಕ ಆತನು ಬಿ ಜಿ ಎಮ್ ಯಾನ ಬಿ ಜಿ ಎಮ್ ಒಂಜಿ ಆತ ಎನ್ನ ಮೈಂಡ್ ಪೋಪುಜಿ ಬಿ ಜಿ ಎಮ್ಗೆ ಆ್ಯಪಲ್ಲ ಬಟ್ ಒಂದೇಟ್ ಆ್ಯಕ್ಚುಲಿ ಇರೇನು ಬಿ ಜಿ ಎಮ್ ಇರೇನು ಅಟ್ರಾಕ್ಟ್ ಮಾಡ್ಕೊಂಡಿರೇನು ಇವನ್ ನಾವು ಸಾಂಗ್ ಒಂಜಿ ಭಾರಿ ಶೋಕ ಅದ ಇಂಥ ಲಿರಿಕ್ಸ್ ರೂಪೇಶ್ ಬರೀತೇನೆ ಭಾರಿ ಪೊರ್ಲು ಉಂಟು ಜಾಸ್ತಿ ಪಾತ್ರ ಪೋಂಡೆ ಅನ್ನಿಗ್ಲೆ ಕಥನೆ ಬಂದು ಬಿಡ್ಪೇನು ಗುರ್ಚಿ ಸಿನಿಮಾ ತೂಲಿ ಸರ್ ಅಂಚನೆ ಸುನಿಲ್ ಸರ್ ನೊಟ್ಟಿಗೆ ಆಕ್ಟ್ ಮಾಡ್ತೀನಿ ಅನುಭವ ಬಂದೆ ಸರ್ ಸುನಿಲ್ ಸರ್ ನಮ್ಮ ಸುನಿಲ್ ಅಣ್ಣೆ ಸೂಪರ್ ಸ್ಟಾರ್ ಅಂತ ಸ್ಟಾರ್ಟಿಂಗ್ ಮಸ್ತ್ ಪೋಡಿಗೆ ಎತ್ತದೆ ಅಣ್ಣ ಬಂದು ಭಾರಿ ಪೋಡಿಗೆ ಎತ್ತದೆ ಬಟ್ ಆರು ಎಂಚಂದ ಪಂಡ ಆರು ಬತ್ತಿನ ಸುರುತ ದಿನನೇ ಒಂಜಿ 10 ವರ್ಷ ದುಮ್ಮದ ನಮ್ಮ ಒಂಜಿ ಗುರ್ತದ ಕಲ್ಲ ಎಂಚ ದೋಸಿನ ಕಲ್ಲ ಎಂಚ ಪಾತಿರ್ವಿ ದೋಸಲೆಕ್ಕಲ್ಲ ಎರಡು ಮೆಗ್ಗೆ ಲೆಕ್ಕನೆ ಪಾತಿರಿ ಮಸ್ತ್ ಸಮಯ ಗುರ್ತಾ ಇದ್ದೀರ ಆಗ ಲೆಕ್ಕ ಆರು ಮುಖ ಇದಲ್ಲ ನಮ್ಮ ದಾಲ ತಪ್ಪಂಡಲ್ಲ ಅರವಿನ ಮ್ಯಾನೇಜ್ಮೆಂಟ್ ಒಂದಿತ್ತೇವೆ ನಮ್ಮ ಒಂಜಿ ಅಂಚಿಂಚ ಆಂಡಲ್ಲ ಅದಲ್ಲ ಆಕ್ಷನ್ ಡೈಲಾಗ್ ಮೀನು ಅರವಿನ ಮ್ಯಾನೇಜ್ಮೆಂಟ್ಗೆ ತೊಂದಿತ್ತೇವೆ ಸೊ ವೆರಿ ಕಂಫರ್ಟೇಬಲ್ ಪರ್ಸನ್ ನಾನು ಕೂಡ ನೆಕ್ಸ್ಟ್ ಡೇ ಬ್ರೇಕ್ಫಾಸ್ಟಿಗೆ ತಿಕ್ಕೆ ಒಂದು ವಿಷಯ ಪೂರ ಪಾತೇರಿಯ ವೆರಿ ನೈಸ್ ಪರ್ಸನ್ ಕುಡೋರ ತಿಕ್ಕೊಡು ಕೂಡ ಪಾತೇರೋಡು ಬಂದು ವೆರಿ ನೈಸ್ ಪರ್ಸನಾಲಿಟಿ ಎಸ್ ನಮ್ಮ ಈತ ಪಾತೇರ್ನಾಗ ಹೆಂಗ್ ಕೊಂಚ ಕ್ವಶನ್ ಯಾಕಡೆ ಮದತ್ ತಗೊಂಡು ಸರ್ ಜೈ ಹೀರೇಗೆ ತಿಕ್ಕಿನ ಎಂಚ ಜೈ ಪಿಕ್ಚರ್ದ ಅವಕಾಶ ಬರ್ತೀನಿ ಎಂಚ ಜೈ ಒಂದು ಎಂಚ ಆಪುಂಡು ಗೊತ್ತುಂಡಿ ಅವರವರ ಕೆಲವೊಂಜಿ ಸಿನಿಮಾ ನಮ್ಮ ಸಿನಿಮಾ ಮನ್ಪುನಿಗೆ ದುಮ್ಮು ನಂಗೆ ಒಂಜಿ ಸಿನಿಮಾದ ಬಗ್ಗೆ ತಾನೇ ಟೋಬಿದ ಬಗ್ಗೆ ಇರ್ಲ ಒಂಜಿ ಫೋನ್ ಬರ್ತಾನೆ ಅಂಚ ಒಂಜಿ ಕೆಲವರನ್ನ ಫೋನ್ ಬರ್ಪುಂಡು ಅವ ಒಂಜಿ ಕಾಸ್ಟಿಂಗ್ ಏನು ಪಂತ ಇರೇನು ರೆಫರ್ ಮಂತದೆ ಅಂಚ ಒಂಜಿ 2-3 ಬರ್ಪುಂಡು ಅವು ಅಂದ ಓಕೆ ಬಕ್ಕ ಡೈರೆಕ್ಟರ್ನ ಆಫೀಸ್ ಹಿಡಿದು ಕಾಲ್ ಬರ್ಪುಂಡು ಡೈರೆಕ್ಟರ್ನ ಆಫೀಸ್ ಬೋದು ತಿಕ್ಕುವಾರು ಇರು ಕೋ ಡೈರೆಕ್ಟರ್ಗೆ ಆವಾಡು ಡೈರೆಕ್ಟರ್ಗೆ ಆಗ ತಿಕ್ಕುವಾರು ಅಲ್ಪ ಬೇತನೆ ಸ್ಟೋರಿ ಬಂತೀರಿ ಅಲ್ಪ ಬಂದ್ಬೇರೆ ಎಂಕುಲು ಆನ್ಲೈನ್ ತೊಗೊಂಡಿತ್ತ ಗೂಗಲ್ ಮಂತ ಆನ್ಲೈನ್ ಇನ್ಸ್ಟಾ ಇರನ್ನ ಫೋಟೋ ಬತ್ತಾನೆ ಅದನ್ನ ಮೊಬೈಲ್ ಬತ್ತಾನೆ ಅನ್ನ ಏರ ಕಡ ಪುಡಿಯರು ಅಂಚ ಇರ ನೆನಪಾಂಡೆ ಎಂಕ್ ರೂಪೇಶ್ ಅನ್ನ ಕಾಸ್ಟ್ ಮಂತದಿನ ಮೈನ್ಲಿ ಸ್ಮಾರ್ಟ್ ಶಂಕರದ ಲುಕ್ ಬೊಕ್ಕ ಅಲ್ತ ಪರ್ಫಾರ್ಮೆನ್ಸ್ ಅದು ಸೊ ಅಂಚ ಪನ್ಪೇರು ಬೊಕ್ಕ ಇಂಚನೆ ಒಂದು ಇಂಟರ್ವ್ಯೂ ಇಡುವಲ್ಲ ಆ ನಾಲ್ಚಂತ ಪುದರ್ ಪಂಡಿಜಿಂಡೆ ಆನೆ ಆಗ್ಲೇ ಮಾರಿ ಬೇಜಾರ ಸೊ ಯಾನ್ ರೆಫರ್ ಮಂತೀನಿ ಆನ ಎಡ ಪಂತ ಎನ್ನ ಪುದರೇ ಪಂಡಿಜೆ ಮಾರ್ರೆ ಬಂದದ್ದು ಬಟ್ ನೆಕ್ ಕಡಾಖಂಡಿತವಾದ ಪನ್ಪಿನಿ ರೂಪೇಶ್ ಶೆಟ್ಟಿ ಡೈರೆಕ್ಟರ್ ಆಫ್ ಜೈ ಸಿನಿಮಾ ಸ್ಮಾರ್ಟ್ ಶಂಕರ್ದ ಒಂದು ರೆಫರೆನ್ಸ್ ಬತ್ತೊಂದು ನನ್ನ ಅಪ್ರೋಚ್ ಆದ ನನ್ನ ಕಾಸ್ಟಿಂಗ್ ಬಂತದೆ ಸೊ ನೆಟ್ ಏರ್ಲ ಎಂಕ ನನ್ನ ಪಂಡ್ರೆಜ್ಜಿ ಯಾನ್ ಪಂತೆ ಮಾರ ಏನು ಪುದರ್ ಬಂತು ಅವು ಎಲ್ಲ ಕೂಡ ಕೂಡ ಇಟ್ಟನಾಗ ಕೂಡ ಬರ್ರೆ ಅವು
ಖಂಡಿತ ಐಕ್ಯ ಸ್ಪೆಸಿಫಿಕ್ ಆದವೇನು ಪಂಡಿನಿ ಬೇತದ ಅದನ್ನಲ್ಲ ಜೈತ ಪನ್ಪುಣ್ ಬಂದ ಸರ್ ಓಯತ್ ದಿನದ ಶೂಟಿಂಗ್ ಬೊಕ್ಕ ವಾವ ಲೊಕೇಶನ್ ಮಾತಾತ ಜೈ ಇನ್ನೇನು ಅರೌಂಡ್ ಕುಡ್ಲಾನೆ ಆತೀನಿ ಯಾನೊಂಜಿ 18 days ಬೇಲೆ ಮಂತದ ಐಟ್ ಬೊಕ್ಕ ಐ ಥಿಂಕ್ ಪ್ರೊಡಕ್ಷನ್ 43 days ಅದನ್ನ ಹಾಕಲು ಓವರ್ ಆಲ್ ಮುಗಿತದೆ ಬಹುಶಃ ಹೆಂಗೆ ಶೋರ್ ಇಜ್ಜ ಅಂದತ್ತ ಟೈಮ್ ಲೈನ್ದ ಬಟ್ ನನ್ನ ಸಿನಿಮಾದ ಜಾಸ್ತಿ ಪಾತ್ರ ಪೋಂಡ ಆಯ್ತು ಅವು ಮಜಾ ಇಜ್ಜಿ ಅವು ಸೊ ನಿಕುಲೆ ಥಿಯೇಟ್ರಿಗೆ ಹೋದು 14 ತಾರೀಕು ರಿಲೀಸ್ ಆವೊಂದುಂಡು ಥಿಯೇಟರ್ ಡೇ ತೂಡು ಥಿಯೇಟರ್ ಡೇ ಯಾನ್ ಪಂಡಿನ ಪೂರ ನಿಕ್ಲಿಗಪ್ಪ ನೆನಪಾಪುಂಡು ಯಾನ್ ದಾಯ ಪನೊಂದುಲ್ಲೆ ಪಂಡದು ಸೊ ಐತೆ ಜೈತ ಬಗ್ಗೆ ಪೂರ ಪಾತೇರಿ ಸರ್ ಒಂತೆ ದೀಪಕ್ ಸರ್ನ ಬಗ್ಗೆ ಪಾತಿರ್ನು ಬಂದಾಂಡ ಆಕ್ಟಿಂಗ್ ಲೈಫ್ ಪೂರಲ್ಲ ಪೋಂದುಪ್ಪು ಏತೆ ಇತ್ತನಲ್ಲ ಈತಂಜಿ ಸ್ಟ್ರೆಸ್ ಲೈಫ್ ಉಂಡತೆ ನಮಕ್ ದಾದನ ರಿಲೀಫ್ ಆವಡು ಪನ್ನ ಕೆಲವರಿಗೆ ಪುಸ್ತಕ ಓದನ ಅಂದುಪ್ಪು ಕೆಲವರಿಗೆ ಸಿನಿಮಾ ಪೋಪಿನ ಅಂದುಪ್ಪು ಕೆಲವರಿಗೆ ಟ್ರಾವೆಲಿಂಗ್ ಉಪ್ಪು ಈ ರೇಂಜ್ ಟೈಮ್ ಸ್ಪೆಂಡ್ ಮನ್ಪುವ ಜಾಸ್ತಿ ಎನ್ನ ಫ್ರೀ ಟೈಮ್ ಯಾನ್ ಟ್ರಾವೆಲ್ ಮನ್ಪುವ ಯಾನ್ಲ ಎನ್ನ ವೈಫ್ಲ ಮಸ್ತ್ ಟ್ರಾವೆಲ್ ಮನ್ಪುವ ಬೊಕ್ಕ ಓದುನು ಪಂಡ ಆಪುಜಿ ಎಂಕ್ ಅವು ದಾದನ ಜಾತಕ ದೋಷ ಉಪ್ಪುಡತ್ತ ದಾದ ಗೊತ್ತು ಎಲ್ಲಿಡ್ದಿಂಚೆ ಆಪುಜಿ ಪುಸ್ತಕ ದೆತ್ತನಿದ್ರೆ ಯಾರು ಎಂಕ್ ಮೂವೀಸ್ ಸೂಪ್ ಯಾನ್ ಇಲ್ಲಾಡ ಮಸ್ತ್ ಮೂವೀಸ್ ಸೂಪ್ ಬೇತ ಬೇತ ಲ್ಯಾಂಗ್ವೇಜ್ ಮೂವೀಸ್ ಸೂಪ್ ಯಾನ್ ಅವು ಬುಂಡ ಅವಲ ಬೋರ ಅಂದ ರಡ್ಡು ಕೆಟಲ್ ಬೆಲ್ ಉಂಡು ಅವೇನು ಬತ್ತೊಂದು ಅಲ್ಲ ವರ್ಕೌಟ್ ಮಂತೊಂದು ಉಪ್ಪು ಇಲ್ಲಾಡೆ ಫಿಟ್ನೆಸ್ ಎಂಚ ಮೇಂಟೈನ್ ಅದೇ ಕೆಟಲ್ ಬೆಲ್ ವರ್ಕೌಟ್ ಇಲ್ಲಾಡೆ ಬೊಕ್ಕ ದಾಲ ಎನ್ನ ಜಿಮ್ ಪೋಪಿನ ದಾಲ ಇಜ್ಜಿ ಇಜ್ಜಿ ಬಟ್ ಇತ್ತೆ ರಾಜ್ ದೀಪಕ್ ಶೆಟ್ಟಿ ಬಂದಿರಿ ಗೂಗಲ್ ಹಾಕಿನ ಬೆಟ್ಟಿಗೆ ಇರೋ ಫಿಟ್ನೆಸ್ ಬಾಡಿ ಅವು ಒಂಜಿ ಟೈಮ್ ಹಿಡಿತ್ತು ಇತಿಹಾಸ ಅವು ಅಂದ ಕಾಲತ್ತಿಲ್ಲ ಅವು ಇತ್ತೆ ಆತ ಅಗ್ರೆಸಿವ್ ಆದ ಪೋಪುಜಿ ಅನ್ ಡಯಟ್ ಆವಡ ಅವು ಆವಡ ಅವಡ ದಾಲ ಮನ್ಪುಜಿ ಎತ್ತು ಬೋರ್ಡು ಆ ತಿನ್ಬಿನ್ ಅವೇ ಇತ್ತು ಸಿಸ್ಟಮ್ ನಮ್ಮ ಪೂರ ಅಂಚ ಇತ್ತು ಡಯಟ್ ಬಂಡ ಎವ್ರಿ 8 ದಿನಕ್ಕೆ ಎನ್ಮ ಸದಿ ತಿನ್ನೊಂದಿತ್ತೆ ಅವು ನನ್ನ ಮನ್ಬರ ಆಬಿಚ್ಚು ಎವ್ರಿ 2 hours ತಿನ್ನೊಂದಿತ್ತೆ ಡಯಟ್ ಫುಡ್ ತಿನ್ಬಿ ಬಂಡ ಅಂಚತ್ತು ಫಿಟ್ನೆಸ್ ಎವ್ರಿ 2 hours ತಿನ್ನೋಡಾಡ್ತ ಬಂಡ ಮೆಟಬಾಲಿಸಮ್ ಜಾಸ್ತಿ ಆಗ್ಬೋದು ಸೊ ಬೊಕ್ಕ ಇರು ಜಿಮ್ಗೆ ಪೋಡೆ ಬೈಯಡ 8 ಗಂಟೆಗೆ ಆಚೆ 7 ಗಂಟೆಗೆ ಅವು ಶೂಟಿಂಗ್ ಉಪ್ಪುನಾಗ ಡೈರೆಕ್ಟರ್ ರಿಕ್ವೆಸ್ಟ್ ಮಾಡ್ಬೇಡ ಅಪ್ಪನ್ ಸರ್ ಹೆಂಗೆ ಶೂಟಿಂಗ್ ಉಂಟು ಬೇಗ ಬಿಡ್ಲೆ ಪಂಡದು ಸೊ ಯಾನ್ ದಾದ ಮಂತದೆ ಎನ್ನ ಬೇಲೆನ ಪ್ರಯೋರಿಟೈಸ್ ಮಂತದೆ ಬೇಲೆ ಫಸ್ಟ್ ಬಾಕಿದ ಬಾಡಿ ಗೀಡಿ ಪೂರ ಬೊಕ್ಕ ಅಂತ ಓಕೆ ಸೊ ಇಲ್ಲಡೆ ರೆಡ್ ಕೆಟಲ್ ಬೆಲ್ ಉಂಡು ಎಂಕೆ ಏತ್ಲ ಯಾವ ಐಟೆ ವರ್ಕೌಟ್ ಮನ್ಪ ಫಿಟ್ನೆಸ್ ಮೇಂಟೈನ್ ಮಂತೊಂದು ಪೋಪಿನಿ ಸೊ ಇರ್ ಜಾಸ್ತಿ ಟ್ರಾವೆಲ್ ಮಂತ ಒಂದು ಇಪ್ಪರತ್ತೆ ಯಾನ ಇರ್ನ ಮಿಸಸ್ನ ಎನ್ನ ಬಾರಿ ಎಡ್ಡೆ ಆತ್ಮೀಯರು ಸೋನಿಯಾ ಅರ್ನ ಸ್ಟೇಟಸ್ ಏಪಲ ತೂಂದು ಪುನಃ ನಿಕುಲು ಟ್ರಾವೆಲಿಂಗ್ ಜಾಸ್ತಿ ಇಪ್ಪರ ಶೂಟಿಂಗ್ ಬಂದಾಗಲ ಖಾಲಿ ಕುಡ್ಲ ಬಂದು ಪೂಜಿ ಹೈದರಾಬಾದ್ ಚೆನ್ನೈ ಅಂಚ ಬೇತ ಬೇತ ಊರ್ದ ಫುಡ್ ಅನ್ನು ಮಿಸ್ ಮನ್ಪೋರ ಅತ್ತ ಅಡೆಗ್ಲ ಇರ್ ಕ್ಯಾರಿ ಮನ್ಪೋರ ಎಂಚ ಯಾನ ಒಂಜಿ ಟೈಮ್ ಇಡು ಬಾರಿ ಫೂಡಿ ಬಾರಿ ಪಂಡ ಬಾರಿ ಫೂಡಿ ಇತ್ತೆ ಫೂಡಿ ಎಂಚ ಆದನಂದು ಪಂಡ ಎಂಕ್ ಇತ್ತೆ ಯಾನ್ ಬೇತೆ ಊರಿಗೆ ಪೋಂಡ ಹೆಂಗೆ ಅಲ್ತ ಫುಡ್ ಟ್ರೈ ಮನ್ಪೋಡು ಅದೇ ಮುರಾನಿ ಬೆಳ್ಳರಿಗೆ ಬೋದು ಬತ್ತ ಶೂಟಿಂಗ್ ಅಲ್ಪದ ಹೆಂಗೆ ಅವು ಸಜ್ಜೆ ರೊಟ್ಟಿ ಜೊಳ್ಳ ರೊಟ್ಟಿ ಅವು ಪೂರ ಅವು ಟ್ರೈ ಮನ್ಪೋಡು ಅಲ್ತ ಒಂಜ ಖಾರದ ಪುಡಿ ಬರ್ಬೋಡು ಅವು ಟ್ರೈ ಮನ್ಪೋಡು ಮಂಡ್ಯದ ಶೂಟಿಂಗ್ ಪೋಯ್ ಅಲ್ಪ ಹಿಂಗೆ ಮುದ್ದೆ ತಿನ್ನೋಡು ಮುದ್ದೆ ಮಟನ್ ಸಾರು ತಿನ್ನೋಡು ಸೊ ಇಂಚ ಓಲ್ಡ್ ಪೋಪುಂಡು ಅಲ್ತ ಒಂಜಿ ಒಥೆಂಟಿಕ್ ದಾದ ಉಂಡು ಅವೇನು ತಿನ್ಬಿನಿ ಅವು ಪೂರ ಬಿಡ್ದು ಊರಿಗೆ ಬತ್ತಂದ ಫಸ್ಟ್ ಎನ್ನ ಒಂಜಿ ಕೊರದ ರೊಟ್ಟಿ ಉಂಡು ಊರಿಗೆ ಬತ್ತಿ ಕೂಡಲೇ ನೀರು ದೋಸೆನ ಕೊರದ ರೊಟ್ಟಿ ಉಳ್ಳ ಒಂಜಿ ಬೊಕ್ಕ ಈರು ಉಂದೇನೆ ಎಂಚ ಫಾಲೋ ಮನ್ಪೋರ ಸರ್ ಇತ್ತೊಂಜಿ ಕಲಾವಿದರು ಈ ಅವಾರ್ಡ್ಸ್ ದ ಫಾಲೋ ಮನ್ಪೇರು ಕೆಲವರು ಜಾಸ್ತಿ ಪಂಡ ಅಕ್ಕಳಿಗೆ ಅವಾರ್ಡ್ ಟೈಪ್ ಸಿನಿಮಾ ಮನ್ಪೇರ ಜಾಸ್ತಿ ಇಷ್ಟ ಕೆಲವರಿಗೆ ಕಮರ್ಷಿಯಲ್ ಜಾಸ್ತಿ ಇಷ್ಟ ಪಂಡ ಅಕ್ಕನ ಒಂಜಿ ಫೋಕಸ್ ಐತ ಬಗ್ಗೆ ದಾದ ಮನ್ಪರ ಇದು ಅವು ಅಕಲ್ನ ಚಾಯ್ಸ್ ಅವು ಕೆಲವರಿಗೆ ಅವಾರ್ಡ್ ಮೂವೀಸ್ ಮನ್ಪರ ಇತ್ತಂಡ ಅಕ್ಲಿಗೆ ಅವಾರ್ಡ್ ತಿಕ್ಕೋಡು ಬಂದದ್ದು ಇತ್ತಂಡ ಅಕ್ಲು ದೇ ಪ್ರಿಫರ್ ಅಂಚಿನ ಮೂವೀಸ್ ಇರೇಗ ಅಂಚಿನ ಟೈಪ್ ಸ್ಕ್ರಿಪ್ಟ್ಸ್ ಬೈದನೆ ಸರ್ ಎಂಕ್ ಸ್ಕ್ರಿಪ್ಟ್ ಬೈದಜಿ ದಾಪಂಡ ಯಾನ್ ಕಮರ್ಷಿಯಲ್ ಮಾತ್ರ ಮಂತಂದುಲ್ಲ ಯಾನ್ ಪಂಡಿಲಕ್ಕೆ ಎನ್ನ ರೇಷನ್ಲ ಪ್ಯಾಷನ್ಲ ಒಂಜಿ ಅವಾರ್ಡ್ ಮೂವೀಸ್ ಹಿಡ್ದಾದ ಆಪುಂಡು ಅಲ್ಪ ಮಲ್ಲ ಬಜೆಟೇ ಉಪ್ಪುಜಿ ಹೊರವರ ನಮ್ಮನೆಯವರವ್ರ ಆರ್ಟಿಸ್ಟ್ ನಕುಲೆ ಮಾತ ಒಟ್ಟಾದ ಸೇರಿದು ಕೈ ಪಾಡ್ದು ಒಂದು ಕೈ ಹಿಡ್ದು ಪಾಡ್ದು ಮನ್ಪುಣ ಸೊ ಎಂದ ಅಂಚಿನ ಕೆಪಾಸಿಟಿ ಇಜ್ಜಿ ಮನ್ಪುನ ಅಂಚಿನ ಕೈ ಹಿಡ್ದು ಪಾಡ್ದು ಅಥವಾ ವಿದೌಟ್ ಪೇಮೆಂಟ್ ಒಂಜಿ 4-5 days ಅಂಡ ಕೊರೋಡಿ ಮನ್ಪುಲೆ ಏರ್ಲ ಮನ್ಪುಂಡ ಸಪೋರ್ಟ್ ಮನ್ಪೊಲಿ ಐಕ್ ಬಟ್ ಹಿಡ್ದು ಜಾಸ್ತಿ ಡೇಸ್ ಬೋಡು ಅತ್ತನ ಟ್ರಾವೆಲ್ ಉಂಡು ಅಲ್ಪ ಬೇತ ಕೊರಿಡಿ ಸ್ಟೇ ಮನ್ಪೋಡು ಬರ್ಪುಂಡು ಕೆಲವು ಬ್ಯಾಂಗ್ಳೂರ್ ಹಿಡ್ದು ಪೂರ ಕಾಲ್ಸ್ ಬರ್ಪುಂಡು ಇತ್ತ ಯಾನ ಪರಿಸ್ಥಿತಿ ಇಜ್ಜಿ ಮನ್ಪುನ ಸೊ ಈತ್ ಒಂಜಿ ರೆಸ್ಪಾನ್ಸ್ ಇದೇ ಊರದ ಮೂಲ ಪೂರ ರಿಲೀಸ್ ಆಂಡ್ ಅಂಜಿ ಕಲಾವಿದೆ ಅದು ಈ ಸಿನಿಮಾದ ಮಿತ್ತು ಇತ್ತ ಥಿಯೇಟ್ರಿಕಲಿ ಬಿಡುಗಡೆ ಇರ್ನ ಎಕ್ಸೈಟ್ಮೆಂಟ್ ಎಂಚುಂಡು ಥಿಯೇಟರ್ಡ ಫಸ್ಟ್ ಡೇ ಫಸ್ಟ್ ಶೋ ತೂಪಿನ ಖುಷಿ ಜನ ಬರ್ಪೇರು ನಮ್ಮ ಊರ್ದಕ್ಕೂ ಬರ್ಪೇರು ಇಲ್ಲದಕ್ಕೂ ಬರ್ಪೇರು ತೂಪೇರು ಆ ಸಿಲ್ಲರ್ ಸ್ಕ್ರೀನ್ ಇರೇನು ತುಳುಟು ಪಾತೇರು ನಂಚಿನ ಫಸ್ಟ್ ಇದು ಫಸ್ಟಿಗೆ ಎಲ್ಲೊಂಜಿ 7ನೇ ತಾರೀಕಿಗೆ ಟ್ರೈಲರ್ ರಿಲೀಸ್ ಉಂಡು ಮಂತ್ರಿ ಸ್ಕ್ವೇರ್ ಬ್ಯಾಂಗ್ಳೂರು ಬೈಯಡ 6 ಗಂಟೆಗೆ ಓಡೆ ಆ ಹಿಡಿದು ಬೊಕ್ಕ 1ನೇ ತಾರೀಕಿಗೆ ಕುಡ್ಲಾಡ್ ಪ್ರೀಮಿಯರ್ ಶೋ ಉಂಡು ಬ್ಯಾಕ್ ಟು ಬ್ಯಾಕ್ ಶೋಸ್ ಉಂಡು ಭಾರತ್ ಮಾಲ್ಡ್ ಸೊ ಆನಿ ನಮ್ಮ ಊರ್ದಕ್ಕೂ ಮಸ್ತ್ ಜನ ಬರ್ಪೇರಿ ಇರ್ ಪನ್ಲೆಕ್ಕ ಸೊ ಅಕ್ಲೇನ್ ತೂದು ಅಕಲ ನರುಟು ಒಂಜಿ ಕುಲ್ಲುದು ತೂದು ಒಂಜಿ ಎಕ್ಸೈಟ್ಮೆಂಟ್ ಚೇಂಜಸ್ ಆಯ್ರ ಉಂಡು ಕೊಡೋ ಒಂಜಿ ಅವೇ ನಮ್ಮ ಮಸ್ಕತ್ ಡೈಲಾಕ್ಕನೆ ಕೊಡೋರ ರಿಪೀಟ್ ಆಪಿನ ಚಾನ್ಸಸ್ ಉಂಡು ತೋಜುಂಡು ಎಂಕ್
ಬಟ್ ಸಂತೋಷನೇ ಒಂಜಿ ಎಡ್ಡೆ ಸಿನಿಮಾ ಒಂಜಿ ಎಡ್ಡೆ ಟೀಮ್ದೊಟ್ಟಿಗೆ ಯಾನು ಒಂಜಿ ಭಾಗಿಯಾದ ಅವು ಇನ್ನಿಗೆ ಎಂದುಂಡು ಬಂದು ಯಾನು ಇನ್ನು ಪನ್ಪಿನತ್ತು ಬಟ್ ದುಂಬುಡು ದಿಂಚಿಲ್ಲ ಫಸ್ಟ್ ದಿಂಚಿಲ್ಲ ನವೀನ ದುಪ್ಪಡು ಸೋಕ್ಷಿತ ದುಪ್ಪಡು ಪೂರ ಮಸ್ತ್ ಸಪೋರ್ಟ್ ಮಾಡ್ತದೆ ನಮ್ಮ ಕಿರಣ್ ಭಾಯ್ ಪೂರ ವೆರಿ ಸಪೋರ್ಟಿವ್ ಸೊ ಒಂಜಿ ಎಡ್ಡೆ ಟೀಮ್ದ ಯಾನ್ಲ ಒಂಜಿ ಪಾರ್ಟ್ ಆತೆ ಪಂಡದ ಎಂಕೊಂಜಿ ಭಾರಿ ಒಂಜಿ ಹೆಮ್ಮೆ ಉಂಡು ಅವಳ ರೂಪೇಶ್ನ ಸಿನಿಮಾ ಮಂತದೆ ಯಾನು ಬೊಕ್ಕ ಮಸ್ತ್ ಪಂಡ ಎಂಕೊಂಜಿ ಮಲ್ಲ ಒಂಜಿ ಪ್ರೊಡಕ್ಷನ್ ಕಂಪನಿ ಪಂಡ ಈ ತೆಲುಗುಡು ಪೂರ ಮಲ್ಲ ಮಲ್ಲ ಕಂಪನೀಸ್ ಉಳ್ಳೇರು ಅಕ್ಕುಲು ಒಂಜಿ ಹೀರೋಗೆ ಏತ್ ರೆಸ್ಪೆಕ್ಟ್ ಕೊರ್ಪೇರ ಎಂಕ್ ಅಂಚಿನ ರೆಸ್ಪೆಕ್ಟ್ ಎಂಕ್ ಎನ್ನ ನಿರ್ದೇಶಕರು ರೂಪೇಶರು ಕೊಡ್ತೇರು ಸೊ ಮಾತಾವಿದೋಟ್ಲ ಪಂಡ ಎನ್ನ ಕಂಫರ್ಟ್ ಲೆವೆಲ್ ಒಂದು ಆ್ಯಕ್ಟಿಂಗ್ ಮನ್ಪುನಾಗ ಪರ್ಫಾರ್ಮ್ ಮನ್ಪುನಾಗ ಕಂಫರ್ಟ್ ಲೆವೆಲ್ ಆವಡು ಬೊಕ್ಕ ಚೇಂಜಸ್ ಮನ್ಪರೈತನ್ನ ಆವಡು ಎಂಕ್ ಕೆಲವೊಂಜಿ ಎಂಕ್ ಕಷ್ಟ ಆಪುಡು ಸೊ ಎಂಕ್ ಆ್ಯಕ್ಚುಲಿ ಏನು ಡಬ್ಬೆ ಒಂದು ನಮ್ಮ ಪ್ರಾಂಪ್ಟ್ಗೆ ಒಂದು ಮಂತ್ ದಿನ ಒಂದು ಆ್ಯಕ್ಚುಲಿ ಒಂದು ಸೆಕೆಂಡ್ ಸಿನಿಮಾ ಫಸ್ಟ್ ಇಸ್ಮಾರ್ಟ್ ಶಂಕರ್ ಒಂದು ತುಳು ಅಂಡಲ್ ಏನು ಪ್ರಾಂಪ್ಟ್ಗೆ ಒಂದು ಅದೇಪಂಡ ನಮ್ಮ ರೈಟರ್ ಪ್ರಸನ್ನ ಶೆಟ್ಟರ್ ಬಾರಿ ಅದ್ಭುತವಾಗಿ ಬರೀತಾರೆ ಅವು ಅರೆಗೆ ಯಾನ ಲಕ್ಕಿ ಹ್ಯಾಂಡರ್ ಅಂದ ಲಕ್ಕಿ ಹ್ಯಾಂಡ್ ಆರು ಎಂಚ ಬರೀತಾರ ಒಂದು ಅಂಚೆನೆ ಬೋಡಿತಂದ ಅರೆಗೆ ಸೊ ಹೆಂಗೊಂತ ಪಂಡ ತುಳು ಇತ್ತ ನಮ್ಮ ಮಾತೃಭಾಷೆ ಏನು ಹಿಡ್ದಾತ್ರ ಯಾನ ಪಾತ್ರ ಒಂದು ರೀತಿ ಬೇತ ಒಪ್ಪುಂಡು ಈರ್ ಪಾತ್ರಲಾಗ ಹೆಂಗ ಪಾತ್ರ ಯಾನ್ ಪಾತ್ರಲಾಗ ಈರ್ ಪಾತ್ರ ನಮ್ಮ ಪದಗಳ ಬಳಕೆ ಅವು ಬೇತೆ ಬೇತೆ ಒಪ್ಪುಂಡು ಸೊ ಆರು ಬರೀತಾನೆ ಆರನ ಪದ ಬಳಕೆ ಹೆಂಗ ಭಾರಿ ಭಂಗ ಹೊಂದಿತ್ತಂದು ಬಟ್ ಅಂಚನೆ ಬೋರ್ಡ್ ಒಂದು ಆವಡದ ಹತ್ರ ಯಾನು ನಮ್ಮ ಸೋಕ್ಷಿತ್ ಬಂದಿರ್ತಾರೆ ಯಾನು ಪ್ರಾಂಪ್ಟ್ಗೆ ಎತ್ತೊಂದಿತ್ತೆ ಸೊ ಹೆಂಗೆ ಆ್ಯಕ್ಚುಲಿ ಸುಟ್ಟು ತೆಲಿಗೆ ಬರೋದಿತ್ತು ನನ್ನ ಅಪ್ಪ ಭಾಷೆ ಪ್ರಾಂಪ್ಟ್ಗೆ ಎತ್ತೊಂದಿಲ್ಲ ನಮ್ಮ ಇಜ್ಜಿನ ತೆಲುಗುದ ಒಂದೊಂದು ಶೀಟ್ ಪೇಜ್ಲ ನೆನಪುರಿ ಉಂಡು ನಂಗೆ ಭಾಷೆ ಬರ್ಪುಜುಂಡಲ್ಲ ಬಟ್ ನೆಟ್ ಯಾನು ಅಪ್ಪ ಭಾಷೆ ಪ್ರಾಂಪ್ಟ್ಗೆ ಎತ್ತೊಂದಿಲ್ಲ ನಮ್ಮ ಪಂದೊಂಜಿ ಬಗ್ಗೆ ಎಡ್ ಭಾರಿ ಶೋಕದ ಟೀಮ್ ನಮ್ಮ ವಿನೂತ್ ನಮ್ಮ DOP ಇತ್ತೇರು ಆರಾವಡ್ ಬಂಡ ಒಂಜಿ ಗಮ್ಮತ್ ಇತ್ತು ಒಂಜಿ ಒಂದು ಒಂಜಿ ನಮ್ಮ ಕಾಮಿಡಿ ಆರ್ಟಿಸ್ಟ್ ಪೂರ ಇಲ್ಲದ ಅಟ್ಮಾಸ್ಫಿಯರ್ ಇಡಲ್ಲ ಒಂಜಿ ನೆಕ್ಸ್ಟ್ ಲೆವೆಲ್ ನಮ್ಮ ಫ್ರೆಂಡ್ಸ್ ಒಂಜಿ ಮಾತು ಒಟ್ಟಿಗೆ ಸೇರಿ ದಾದನ ಮಂತೊಂದಿಲ್ಲ ಬೇಲೆ ಮಂತ್ಪುನ ಒಂಜಿ ಫೀಲಿಂಗ್ ಬೈದಿಜಿ ಅಲ್ಪ ನಮ್ಮ ಆ್ಯಕ್ಟಿಂಗ್ ಮಂತೊಂದಿಲ್ಲ ಸ್ಟ್ರೆಸ್ ಆವಡು ಪ್ರೆಷರ್ ಆವಡು ದಾಲ ಇತ್ತಜಿ ಬಾರಿ ಗಮ್ಮತ್ ಒಂಜಿ ಟೈಮ್ ಪೋಯ್ನೇನೆ ಗೊತ್ತೊಂದಿತ್ತಜಿ ಒಂಜಿ ಇನ್ನು ಲಾಸ್ಟ್ ಪನ್ನಾಗ ರೂಪೇಶ್ ಬದ ಬಂದ್ಪಂಡ ಬಾರಿ ಬೇಜಾರಾಡು ಶೂಟಿಂಗ್ ಕುಂಬಳಕಾಯಿ ಇಜ್ಜಿ ಐದು ದುಂಬೆ ಅಣ್ಣ ಮುಗಿದಿತ್ತು ಸೊ ಅಣ್ಣದಾಲ ಇತ್ತನ್ನ ಪನ್ಪೆ ಆನಂದ್ ಪನ್ನಗ ಒಂಜಿ ಬಾರಿ ಬೇಜಾರ ಪಂಡ ಒಂಜಿ ಬಕ್ಕ ಒಂಜಿ ಕ್ಯಾರೆಕ್ಟರ್ಲ ಒಂಜಿ ಹೆಂಗ್ ಇಷ್ಟ ಆಯ್ರ ಶುರುವಾದಿತ್ತಂದು ಆಯ್ತಾ ನಾವು ಒಂಜಿ ಆಯ್ತಾ ಒಂಜಿ ಆ ಜರ್ನಿ ಉಂಟದು ಈತ ದಿನ ಕ್ಯಾರೆಕ್ಟರ್ ಅದು ಪುನಃ ಕಾಸ್ಟ್ಯೂಮ್ ಒಂದು ಡ್ರೆಸ್ ಬಾಡೋಣ ಅವು ಒಂಜಿ ಕನೆಕ್ಟ್ ಆದಿತ್ತಂದು ಮಸ್ತ್ ಸೊ ಎಲ್ಲೆಡ್ಜಿ ಬಕ್ಕ ಅವು ಇಜ್ಜಾತ ನನ್ನ ಪುದರ್ ವಿಶ್ವನಾಥ್ ಬಂದ ವಿಶ್ವನಾಥ್ ಎಲ್ಲೆಡ್ದಿಂಚಿ ಇಜ್ಜೆ ಆತ ಪಂಡದ ಒಂಜಿ ಬೊಕ್ಕ ರೂಪೇಶ್ನೊಟ್ಟಿಗೆ ಎಲ್ಲೆಡ್ದಿಂಚಿ ಬೊಕ್ಕೊಂಜಿ ದಾದ ಪಂಡ ಕಾಣೆ ಬೇಗ ಲೆಪ್ಪೇರು ಅವರು ಅರ್ಧ ನಿದ್ರೆ ಇಡ್ಬೋದಪ್ಪ ಆ ರೂಪೇಶ್ ಒಂಜಿ ಸ್ಮೈಲ್ ತೂಗಿ ಕೂಡಲೇ ಪೂರ ಫ್ರೆಶ್ ಆಗ್ಬಿಟ್ಟು ಮೈಂಡ್ ಚಲೋ ಬೇಲೆ ಅನ್ಪುಗ ನಾ ಬಂದದ್ದು ಅವು ಒಂಜಿ ಚಾರ್ಮ್ ಉಂಡು ಒಂಜಿ ಎನರ್ಜಿ ಉಂಡಾರ ಬೊಕ್ಕ ಅರೆಗೆ ಅರ್ಥ ಆಗ್ಬಿಡು ಅಣ್ಣ ಜೈಜರದೆ ಒಂದು ಟೈಮ್ ಬೋಡೆ ಇಜ್ಜಿ ಮನ್ಪುಗ ಬಂದದ್ದು ಬಲ ಮಸ್ತ್ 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 ಅದು ಬೇತ ಒಂಜಿ ಶಾರ್ಟ್ ದೆಪ್ಪೇರು ಒಂಜಿ ಅರ್ಧ ಗಂಟೆ ಹೆಂಗೆ ರೆಸ್ಟ್ ಮನ್ಪರೆ ಬಂದದ್ದು ಬಟ್ ಆರ್ನ ಮೋನೆ ತೂಗಿ ಕೂಡಲೇ ಇರ್ನ ಟಯರ್ಡ್ನೆಸ್ ಪೂರ ಒಂಜಿ ಸ್ಮೈಲ್ ಏಪಲ್ ಉಪ್ಪುಂಡು ಕಾನ್ಸ್ಟೆಂಟ್ ಅದು ಅವು ಇರೆಗೆ ಪೂರ ರಿಫ್ರೆಶ್ ಆದ ಉರ್ಪಾರ ಮೈಂಡ್ ಇರೆ ಕಾಫಿಲ ಬರ್ಚಿ ದಾಲ ಬರ್ಚಿ ಅಲ್ಪ ಇತ್ತೆ ಜೈ ರಿಲೀಸ್ಗೆ ಕೈತಲ್ ಬರೋದುಂಡು ಬರ್ಪಿ ಇತ್ತೆ ನವೆಂಬರ್ 14ನೇ ತಾರೀಕು ಚಿಲ್ಡ್ರನ್ಸ್ ಡೇ ತಾನೆ ಬಿಡುಗಡೆ ಒಂದುಂಡು ಒಂಜಿ ಸಲಕ್ ಡೇ 1 ಡೇ ಎಂಡ್ ಮುಟ್ಟದ ಒಂಜಿ ಜೈತ ಜರ್ನಿ ರಪ್ಪ ನೆನಪು ಮನ್ಪೋಲಿ ಲೈಫ್ ಟೈಮ್ ಗವೇನು ಮೆಮೊರಿ ಅದು ದೀಪುಂಡಿ ಬಂದಂಡ ಐತ ಬಗ್ಗೆ ಎಲ್ಲಿ ಎಡ್ದದನ್ನಲ್ಲ ಪನೋಲ್ಯ ದಯ ಬಂಡ ಈ ಸಿನಿಮಾ ಎನ್ನ ಪ್ರಕಾರ ಶುವರ್ ಶಾಟ್ ಹಿಟ್ ಎಂಕ್ ಬೈದಿನ ರಿಪೋರ್ಟದ ಪ್ರಕಾರ ಅಂಚಾದ ಈ ಒಂಜಿ ವಿಡಿಯೋ ಏಪ ಕಾಣಲ್ಲ ತೂನಾಗ ಇರೇಗೆ ಖುಷಿ ಆವಡು ಐಕೋಸ್ಕರ ಒಂಜಿದಾರ ದಾದಂತ ಪಂಡ ಎಂಕಲು ಸೆಟ್ಟಡ್ ಪನದಿತ್ತೀನಿ ಒಂಜೆ ನಮ್ಮ ಕುಡ್ಲದಕಲು ವೈಕ್ಲ ಸೈ ನಮ್ಮ ತುಳುನಾಡಿಗೆ ಜೈ ಬಂಡದು ಅವು ಯಾನ ನವೀನಪುರ ಎಂಕುಲು ಆ್ಯಕ್ಚುಲಿ ದಾದ ಸ್ಟಾರ್ಟ್ ಬಂದದ ಗೋದನ್ ಫೋನ್ ದೆಪ್ಪುನಾಗಲ ಎಂಕು ಜೈಯೇ ಬಂದ್ಪಿನಿ ನಮಸ್ಕಾರ ಎಂಚಲ್ಲರ ಅವ್ರ ಬಕ್ಕ ಓಕೆ ಫೋನ್ ದೀನಾಗಲ ಜೈ ಬಂದ್ಪಿನಿ ಸೊ ಒಂದೊಂಜಿ ಸ್ಟಾರ್ಟ್ ಬಂತದ ನಮ್ಮ ಟೀಮ್ ಒಂದು ನಡತೊಂದು ಫೋನ್ ದೆಪ್ಪುನ ಜೈ ಬಂದ್ಪಿನಿ ಫೋನ್ ದೀನಾಗ ಜೈ ಬಂದ್ಪಿನಿ ಸೊ ಒಂದೊಂದು ಏಪಗಳ ಹೆಂಗೆ ನೆನಪಿಡು ಒರಿಯು ನಂಚಿನ ಅವು ಪಂಡ ಒಂದು ಇತ್ತೆಲ್ಲ ಕಂಟಿನ್ಯೂ ಆವೊಂದು ಉಂಡವು ಅವು ಸಿನಿಮಾ ಆಯ್ ಬೊಕ್ಕಲ ದುಂಬಗಲ ಕಂಟಿನ್ಯೂ ಆಪುಣು ಪನ್ಪಿನ ಎನ್ನ ಒಂಜಿ ನಂಬಿಕೆ ಎಸ್ ಮಸ್ತ್ ಖುಷಿ ಅಣ್ಣ ಸರ್ ಇರ್ನ ಟೈಮ್ ಕೊರ್ದು ಒಂಜಿ ಪ್ರಮೋಷನ್ ಭಾಗಿಯಾಯರು ಈ ಒಂಜಿ ಸಾಧಾರಣ 40-45 ನಿಮಿಷದ ಮಿತ್ತು ಇರ್ನ ಜೈ ಸಿನಿಮಾದ ಜರ್ನಿದ ಬಗ್ಗೆ ಇರ್ನ ಪರ್ಸನಲ್ ಲೈಫ್ದ ಬಗ್ಗೆ ಬೊಕ್ಕ ಮೋಟಿವ್ ಆದ ಕೆಲವೊಂದು ವಿಷಯಗಳನ್ನು ಪಂಡರು ಮಸ್ತ್ ಮಸ್ತ್ ಖುಷಿ ಅಣ್ಣ ಮಸ್ತ್ ಥ್ಯಾಂಕ್ ಯು ಇತ್ತು ಬರ್ತೀನಿ ಎಂಕ್ ಈ ಅವಕಾಶ ಕೊರ್ನಾಗ ಇರೇಗ ಮಸ್ತ್ ಥ್ಯಾಂಕ್ಸ್ ಇವ್ರು ಮಸ್ತ್ ಬಿಸಿ ಜನ ಐತ ಇವರು ಮಸ್ತ್ ಮಸ್ತ್ ಇಂಟರ್ವ್ಯೂಸ್ ಮನ್ಪುನಾರು ಸೊ ಹೆಂಗ ಅವಕಾಶ ಕೊರ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಬೊಕ್ಕ ನಮ್ಮ ವೀಕ್ಷಕರಿಗೆ ಪನ್ಪಿನಿ ಈತೆ ಚಿಲ್ಡ್ರನ್ಸ್ ಡೇ ನವೆಂಬರ್ 14ನೇ ತಾರೀಕು ನಮ್ಮ ಜೈ ಸಿನಿಮಾ ರಿಲೀಸ್ ಆವೊಂದುಂಡು ಸೊ ನಿಕಲು ಜೋಕುಲು ನಿಕಲ್ನ ಜೋಕ್ಲಿನ ಫ್ಯಾಮಿಲಿನ ಅಪ್ಪೆಮ್ಮನ ಮಾತ್ರ ಒಟ್ಟಿಗೆ ತಂದುಬೋದು ಥಿಯೇಟರ್ ಸಿನಿಮಾ ತೋಲೆ ಎಂಜಾಯ್ ಮನ್ಪುಲೆ ಜೈ ತುಳುನಾಡು ಎಸ್ ಈತ ಪೂರ್ತಿ ನಿಕಲು ತೂಯಿನಂಚಿನ ರಾಜ್ ದೀಪಕ್ ಶೆಟ್ರ್ ನಮ್ಮ ತುಳುವೆ
ಜೈ ಸಿನಿಮಾದ ಒಂಜಿ ಮುಖ್ಯ ವಿಲನ್ ಆದ ಅಭಿನಯ ಮಂತಿನಾರ್ ಯಾರನ್ನ ಜರ್ನಿದ ಬಗ್ಗೆ ಸಿನಿಮಾ ಮೇಕಿಂಗ್ ಬಗ್ಗೆ ಮಾತನಿಕುಲು ಕೇಂಡರ್ ಈ ಸಂದರ್ಶನ ನಿಕ್ಲಿ ಖಂಡಿತವಾದಲ್ಲ ಇಷ್ಟಾದೀಪುಂದೆನ್ನುವೆ ಸುಮಾರು ಜನಕ್ಕೆ ಡೌಟ್ ಇತ್ತಂಡು ರಾಜದೀಪಕ್ ಶೆಟ್ರಿನು ಬೇತೆ ಬೇತೆ ಲ್ಯಾಂಗ್ವೇಜ್ ನಿಕುಲು ತೂತಾರ ಅವ್ರನ್ನ ಅಭಿನಯನ ಮೆಚ್ಚಿದಾರೆ ಅಂಡ್ ಅವ್ರು ಊರ್ದಾರಂದು ಗೊತ್ತಿಜಂದು ಉಪ್ಪೆರೆ ಯಾವು ಇನಿತ ಈ ಸಂದರ್ಶನ ನಾವೇನು ಕುಡರೆ ನಿಗ್ಲಿಕ್ಕೆ ತೆರಿಪವನಂಚಿನ ಪ್ರಯತ್ನ ನಮ್ಮ ಊರ್ದಾರು ನಮ್ಮ ಪೆರ್ಮೆಯಾರು ಅಂಚದ್ ನಿಖಲ ಮಾತೇನಲ್ಲ ಸಹಕಾರ ಆಶೀರ್ವಾದ ಸಪೋರ್ಟರಿಗೆ ಏಪಲ ಉಪ್ಪೋಡು ಅಂಚೆನೆ ಜೈ ಪಿಕ್ಚರ್ ನವೆಂಬರ್ 14ನೇ ತಾರೀಕಿದಾನಿ ಬಿಡುಗಡೆ ಒಂದುಂಡು ಬಹುಶಃ ಈ ಸಂದರ್ಶನ ಬರ್ಪನ ಬುರ್ತು ಬುಕ್ ಮೈ ಶೋಟ್ ಬುಕಿಂಗ್ ಓಪನ್ ಆದಿಪ್ಪನ ಚಾನ್ಸಸ್ ಉಂಡು ನಿಖಿನ ಕೈತಲ್ದ ಥಿಯೇಟರ್ ಪೋದು ಜೈ ಸಿನಿಮಾನು ತೂಲೆ ನಿಖಲ ಮಾತೇನಲ್ಲ ಆಶೀರ್ವಾದ ಸಹಕಾರ ನಮಗೆ ತಿಂಚನೆ ಪಡು ನಮ್ಮ ಈ ಚಾನಲ್ 1 ಲಕ್ಷ ಸಬ್ಸ್ಕ್ರೈಬರ್ನ ಕಂಪ್ಲೀಟ್ ಮಂತದ್ದು ನಾವು ಮಾತ ನಿಖಲ ಆಶೀರ್ವಾದ ಐಕ್ ಏಪಗ್ಲೆಯನ್ ಚಿರಋಣಿ ಆಯ್ನಾತ್ ಬೇಗ ಸಿಲ್ವರ್ ಪ್ಲೇ ಬಟನ್ ದೊಟ್ಟಿಗೆ ಅಂಚೆನೆ Q&A ವಿಡಿಯೋ ದೊಟ್ಟಿಗೆ ನಿಖಲ ಎದುರು ಬರ್ಪೆ ವಿಡಿಯೋ ಇಷ್ಟ ಆದಿತ್ತನ ವಿಡಿಯೋ ಲೈಕ್ ಮನ್ಪ್ಲೇ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ನೆಕ್ಸ್ಟ್ ವಿಡಿಯೋ ದಿಕ್ಕುಗ ನಮಸ್ಕಾರ ಥ್ಯಾಂಕ್ ಯು ಸೋ ಮಚ್